Ashu, welcome Ashu, welcome. Satish Sagar ಅವ್ರು ಬಂದ್ರು. ಹಾಯ್ ಸತೀಶ್, welcome. Satish ಅವರೇ, ಚಾನಲ್ ಇದೆಯಾ? ಲೈಕ್ ಕೊಟ್ಟೆ ಅಂತ ಹೇಳಿದ್ರೆ thank you Ashu, thank you Ashu. Coffee ಆಯ್ತಾ ನಿಮ್ದು? ಹೂ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you Satish ಅವರೇ, thank you so much. Coffee ಆಯ್ತಾ ಸತೀಶ್ ಅವರೇ ನಿಮ್ದು? ಅಶು ಕೆಲಸದಲ್ಲಿ ಇದ್ದೀರಾ? ರಾಹುಲ್ ಅವರು ಬಂದ್ರು. ಹಾಯ್ ರಾಹುಲ್, welcome welcome. ಇಲ್ಲ ನಿಮ್ಮದು ಅಂತ ಕೇಳ್ತಾ ಇದ್ದಾರೆ. ನಂದು ಆಗಿದೆ ಆಗಿದೆ. ಲೈಕ್ ಡನ್ ಅಂತ ಹೇಳ್ತಾರೆ. Thank you Rahul ಅವರೇ, thank you so much. Rahul ಅವರೇ, ಕಾಫಿ ಆಯ್ತಾ? ಕಾಫಿ ಕೂಡ ಅಭ್ಯಾಸ ಇದೆಯಾ ಸಂಜೆ? ಅಶು ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರದು ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ನಂದಾಗಿದೆ, ಮತ್ತೆ ಸತೀಶ್ ಅವರದು ಆಗ್ಲಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಅಶು ಅಶು ಆಗಿದೆ ಇಲ್ಲ ಗೊತ್ತಿಲ್ಲ. ಆಫೀಸ್ನಲ್ಲಿ ಇದ್ದೇನೆ. ಹೌದಾ ರಾಹುಲ್ ಅವರೇ? Okay okay. ಮತ್ತೆ ಏನ್ ಸಮಾಚಾರ ಎಲ್ಲರೂ? ಯಾವ ಊರು ಅಶು ಅಂತ ಕೇಳ್ತಾ ಇದ್ದಾರೆ. ಅಶು, ಅಶು ನಿಮ್ದು ಊರು ಯಾವುದು? ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಅವರು. Thank you Rahul ಅವರೇ, thank you. Supporting ಅಲ್ಲಿ ಇದ್ದಾರೆ ರಾಹುಲ್ ಅವರು. Thank you, thank you Rahul ಅವರೇ. ನೀವು ಲೈವ್ ಮಾಡ್ತೀರಾ? ಲೈವ್ ಮಾಡೋದಾದ್ರೆ ಟೈಮಿಂಗ್ಸ್ ಹೇಳಿ ರಾಹುಲ್ ಅವರೇ. ಟೈಮಿಂಗ್ ಸ್ವಲ್ಪ ಬರೀರಿ. ಬಾಯ್, ಸ್ವಲ್ಪ ಹೊತ್ತು ಆನ್ ಇಡುವೆ ಅಕ್ಕ. ಬಾಯ್ ಬಾಯ್. ಅಶು ನಿಮ್ದು ಊರು ಯಾವುದು? ಓಕೆ ಅಶು, ಓಕೆ ಓಕೆ. ನಾನು ಲೈವ್ ಮಾಡಲ್ಲ. ಓಕೆ ಓಕೆ ರಾಹುಲ್ ಅವರೇ, ಓಕೆ. ಮಾಡಿದ್ರೆ ಹೇಳಿ ಆಯ್ತಾ ಟೈಮಿಂಗ್. ನೀವು ಬೆಂಗಳೂರಿನವರ ರಾಹುಲ್? ಅಲ್ಲ, ಮಂಗಳೂರಾ? ಸತೀಶ್ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you Satish ಅವರು, thank you, thank you so much, thank you, thank you. ಭೂಮಿ ಮೇಲೆ ನಾ ಇರೋದು ಕನ್ನಡ ನಾಡು ಅಷ್ಟು ಸಾಕು ಅಂತ ಹೇಳ್ತಾ ಇದ್ರು. ಓ, ಅಶು ಅವರು ಭೂಮಿ ಮೇಲೆ ಇದ್ದಾರಂತೆ. ನೋಡಿ ಸತೀಶ್ ಅವರ, ಅಶು ಅವರು ಭೂಮಿ ಮೇಲೆ ಇರುವುದಂತೆ, ಅವರು ಅಷ್ಟೇ ಹೇಳ್ತಾ ಇದ್ದಾರೆ. ಓಕೆ, ನಿಮ್ಮದು ಊರು ಸಂಗೀತ? ನಮ್ದು ಮಂಗಳೂರು, ಮಂಗಳೂರು. ಅಶು ನಾನ್ ಕೇಳಲಿಲ್ಲ, ಸಾಗರ್ ಅವರು ಕೇಳಿದ್ದು ನಿಮ್ಮ ಊರು ಯಾವುದು ಅಂತ. ನನ್ಗೆ ಕೂಡ ಗೊತ್ತಿರ್ಲಿಲ್ಲ ನಿಮ್ಮ ಊರು ಯಾವುದು ಅಂತ, ಹಾಗೆ ಬೇಜಾರಾಗ್ಲಿಲ್ಲಲ್ಲ ಅಶು ಅವರೇ? ಕನ್ನಡ ನಾಡಿನ ಅಶು ಅವರಿಗೆ ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ ಸಾಗರ್ ಅವರು. ಇಲ್ಲ ಅಕ್ಕ ಅಂತ ಹೇಳ್ತೇವೆ. Okay okay. Cooking house ಅವ್ರು ಬಂದ್ರು, ಹಾಯ್ ಅಂತ ಹೇಳ್ತಾರೆ. ಹಾಯ್ ಕುಕಿಂಗ್ ಹೌಸ್ ಅವರೇ, welcome welcome. Cooking house ಅವರೇ, ಕಾಫಿ ಆಯ್ತಾ ನಿಮ್ದು? ನೋಡಿ ಇಲ್ಲಿ ಅಶು ಅವರಿದ್ದಾರೆ, ಮತ್ತೆ ಸಾಗರ್ ಅವರಿದ್ದಾರೆ, ಮತ್ತೆ ರಾಹುಲ್ ಅವರಿದ್ರೆ ಇದ್ದಾರೆ. ಒಬ್ಬರಿಗೊಬ್ಬರು ಕನೆಕ್ಟ್ ಆಗಿ ವಿಡಿಯೋಗೆ ಕಮೆಂಟ್ ಮಾಡಿ ಗಿಫ್ಟ್ ಕೊಡಿ ಆಯ್ತಾ. ಮಂಗಳೂರು ಮೀನು ಸಂಗೀತ ಅವರಿಗೆ ನಮಸ್ಕಾರ. ವಾ, ಮೀನ ನಾವು? ಓಕೆ ಓಕೆ, ನಮಸ್ಕಾರ ನಮಸ್ಕಾರ. ಹೇಮಂತ್ ಬಂದ್ರು, ಹಾಯ್ ಹೇಮಂತ್. ಚಾ ಪರಿಯರ ಚಾ ಪರೋದಿಲ್ಲ ಪರ್ದಾಂಡ್. ಸಾಗರದಿಂದ ಹರಿದು ಬಂದ ಸತೀಶ್ ಅವರಿಗೆ ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ ಅಶು ಅವರು. ಅಶು ಅವರು ಯಾವುದು ಕೂಡ ಇರುವುದಿಲ್ಲ, ವಾಪಸ್ ಕೊಟ್ಟು ಬಿಡ್ತಾರೆ ಹಾಗೆ ಅಲ್ವಾ ಅಶು ಅವರೇ? ಏನು ಇಲ್ಲ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಕುಕ್ಕಿಂಗ್ ಹೌಸ್ ನವರು. ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡಿ, ಒಬ್ಬರಿಗೊಬ್ರು ಗಿಫ್ಟ್ ಕೊಡಿ, ಸಪೋರ್ಟ್ ಮಾಡಿ ಆಯ್ತಾ. ಹೇಮಂತ್ ಅಂಗಡಿ ರುಲ್ಲರಾ ನಮಸ್ಕಾರ ಕನ್ನಡ ಕಣ್ಮಣಿ ಅಶುಗೆ ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಅವರು. ಇವತ್ತು ನಮಸ್ಕಾರ ಕಾರ್ಯಕ್ರಮ ಉಂಟು ನಮ್ಮ ಲೈವ್ ಅಲ್ಲಿ ಎಲ್ಲರಿಗೂ ಕೂಡ. ಸತೀಶ್ ರಿಟರ್ನ್ ಮಾಡಿ ಅಂತ ಕುಕ್ಕಿಂಗ್ ಹೌಸ್ ಹೇಳ್ತಾ ಇದ್ದಾರೆ ನೋಡಿ. ಕುಕ್ಕಿಂಗ್ ಹೌಸ್ ಅವರೇ, ಅವರು ಸತೀಶ್ ಅವರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ. ಸತೀಶ್ ಅವರೇ, ನೀವು ಅವರಿಗೆ ರಿಟರ್ನ್ ಮಾಡಿ ಆಯ್ತಾ ಗಿಫ್ಟ್ ಅನ್ನು. ಅಶು ಕಣ್ ಅಂತ ಹೇಳ್ತಾ ಇದ್ದಾರೆ, ಕಣ್. ಕಣ್ಣಿನ ನೋಟಗಳು ಮಿಂಚಿನ ಬಾಣಗಳು. ಶಾಂತ ಸಿಸ್ ಬಂದ್ರು, ಹಾಯ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶಾಂತ ಸಿಸ್. ಉಂದುದಾದೆ ಎಕ್ಕಲೇನ್ ಪೂರ ಕಂತೀನಿ ಹೇಮಂತ್. ಹೇಮಂತ್ ಹೌದಾದ ಎಕ್ಕಲೇನಾ ಅತ್ತು ಏನಂದ್ ನಿಂಗ್ ಗೊತ್ತಬ್ಜಿ ಅತ್ತುಂದ ನಮ್ಮ ಕೊಂಬಚ್ಚೇಲ. ಶಾಂತ ಸಿಸ್ ಚಾಂಡಕ್ಕೇನೊಂದು ಚಾಂಡಿಯೇ ಶಾಂತ ಸಿಸ್ ಇರ್ನಾಂಡ. ಹಾಯ್ ಅಶು ಪರಂದುಲೇರು. ಕುಕ್ಕಿಂಗ್ ಹೌಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಟ್ಟು ಬಿಡಿ. ಭೂಮಿ ಮೇಲೆ ನಾನಿಲ್ಲ, ಮನಸ್ಸು ಕೈಗೆ ಸಿಕ್ಕಿಲ್ಲ, ನೋಡ್ತಾನೆ ಮನಸ್ಸು ನನಗೆ. ಕನ್ನಡ ನಾಡಿನ ಕಣ್ಮಣಿ ಆದ್ರೂ ಪರವಾಗಿಲ್ಲ, ಕಣ್ಮರೆಯಾದ್ರೆ ನನ್ನ ಮೇಲೆ ಪ್ರೀತಿ ಇಟ್ಟ ಅಣ್ಣ ಅಕ್ಕಂದಿಗೆ ಸಪೋರ್ಟ್ ಮಾಡಿ ಸತೀಶ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಓ ದೇವರ. ಶಾಂತ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಅಶು. ಬರ್ಸ ಉಂಡೆ ಸಿಸ್, ಬರ್ಸ ಇತ್ತೆ ಕಮ್ಮಿ ಉಂಡಿಯೇ. ಎಕಡೋರ್ ಇತ್ತು ಜೋರ್ ಗಾಳಿ ಇತ್ತು ಎಕಡೆ. ದಾದ ಮನ್ಪುವಾರು ಸಂಗೀತಕ್ಕ ಪನೊಂದುಲ್ಲೆರ್ ಯಾನ್ ಕುಲೋಂದೆ ನಿಕಲ್ಡ ಪಾತೆರೊದು ಕುಲೋಂದೆ ಹೇಮಂತ್ ರಂಜಿತ್ ಬತ್ತೇರು. ಸಂಗೀತಕ್ಕ ಹೇಗೆ ಇದ್ದೀರಾ? ಯಾನ್ ಹುಷಾರುಲ್ಲೆ ರಂಜಿತ್. ಚಾ ಪರಿಯಾರಾ? ಹೇಮ ಸಿಸ್ ಓಲ್ಲೆರ್ ಜೈದೆರಾ? ಇನ್ನು ನದಿಯಂತೆ ವನಸ್ ವನಸುದಾದೆ ಹೇಮಂತ್ ರಂಜಿತ್ಗಳ ಹೇಮಂತ್ಗಳ ವನಸುದಾದೆ ಕಣ್ ಮಧ್ಯಾಹ್ನ. ನಾ ಸೂಪರ್ ರಂಜು ಅಣ್ಣ, ಅಶೋಕ ಹೇಗೆ ಇದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ. ನಾ ಸೂಪರ್ ರಂಜು ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊರಿ ಅಕ್ಕ. Okay okay, thank you thank you. Video live ಮಲ್ಪಲೆ ಅಯ್ಯೋ ದೇವಾ, ಈ ಸಡಿ ಇಡಿಯೋ ಲೈವ್ ಮಲ್ಪತ್ಯಾನೆ ನಮ್ಮ ಮಂಡೆ ಎಂಕಲ್ ಇಲ್ಲು ಸರಿಜ್ಜತ ಒಡೆ ಲೈವ್ ಮಲ್ಪನೆ ಇಲ್ಲೊಂಜಿ ಶೋಕ್ ಬೋಡು ತಾ ಹೊಸಾತಿಲ್ಲ ನಗ ಲೈವ್ ಮಲ್ಪೆ ಆತ್ನೆಡೆ ಕಾಪೋಡು ಮಾತೆಲ್ಲ ಒಂಜಿ 5 ವರ್ಷ 10 ವರ್ಷ ಅನ್ನಲ ಕಾಪೋಡು ಅವು ಇಲ್ಲ ನಗ ಲೈವ್ ಮಲ್ಪನಾಗ. ಹೇಮಂತ್ ಆತ್ನೆಡೆ ಕಾಪೋರತ. ಓಕೆ ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ ಅಶು ಅವರು. Thank you Ashu ಅವರೇ, ನಿಮ್ಮ ಅಮೂಲ್ಯವಾದ ಸಮಯವನ್ನು ನಮ್ಮ ಲೈವ್ಗೆ ಕೊಟ್ಟದ್ದಕ್ಕೆ thank you Ashu, thank you so much. ಆರು ಒಡೆಗ ಪಿದೈ ಪೋಯೆರ ಕಾರಣ ದುಂಬುದ ಟೀಚರ್ ಪಿದೈ ಊರುಗು ಪೋದಿತ್ತೆರಿಗೆ ಮಗಲ್ನ ಕೈತಲ್ ಚಾಕ್ಲೇಟ್ ಕನದೇರಿಗೆ ಅವು ಕನರ ಪೋಯೆರು. ಅಂಚನ ಅಂದ್ರೆ ಇನಿ ರಂಜಿತ್ಗೆ ಚಾಕ್ಲೇಟ್ ಉಂಡು, ಅದೇ ಇನಿ ರಂಜಿತ್ ಚಾಕ್ಲೇಟ್ ಉಂಡು ಅಂಜನ್ನ. ಅವು ದಾದಲಾ ಆಪುಜಿ, ಓ ಆಪುಜಿ ಇಲ್ಲ ಆಪುಜ ಈ ರಂಚ ಬಂದ್ಬಿನ ಹೇಮಂತ್ ಒಂಜಿ ಇಲ್ಲ ಅವಚ್ಚ ಮಾರ್ರೆ. ಕನ್ನಡ ನಾಡಿನ ಕಣ್ ಹೆಣ್ಣು ಸೂಪರ್ ಸಪೋರ್ಟ್ ಇರುತ್ತೆ ಅಶು ನಮ್ದು ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಅವರು ಹೋದ್ರು ಸಾಗರ್ ಅವರೇ, ಅಶು ಅವರು ಹೋದ್ರು. ಯಾ ನಾವು ಕೇನ್ ಉಂಡಾ ಇಲ್ಲುಂಡಾ ಅನ್ಕೇನ್ ಇಲ್ಲಿ ಇಜ್ಜಿದೆ ಕೊರ್ಬಾರ್ದು, ಇಲ್ಲಿ ಇಲ್ಲಿ ಓಲುಂಡು, ಇಲ್ಲಿ ಇಜ್ಜಿ ಬಂದಿದೆ. ಹಾ ಅಶು ಇದ್ದೀರಾ? ಹೈಡಿ ಯಾರು ನಿಲ್ಲದೆ ಅಕ್ಕನ ಲೈವ್ಗೆ ಬಂದು ಮಾತಾಡಿ, ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ ಸ್ನೇಹಿತರೆ ಅಂತ ಹೇಳ್ತಾ ಇದ್ದಾರೆ ಅಶು ಅವರು. ಅಂಚ ಅತ್ತು ಬಕೆ ಎಂಚೆ ಮಂತ್ ಇತ್ತೆ ಇಪ್ಪುನದಾದಲ ಆಪುಜಿ ಪನ್ಯ, ಇತ್ತೆ ಇಪ್ಪುನದಾಲ ಆಪುಜ. ಓಕೆ ಓಕೆ, ಹೌದಾಲ ಆಪುಜ. ಅವು ಸಿಮೆಂಟ್ ಪೂರ ಪಾಡ್ದು ಗಟ್ಟಿ ಕಟ್ಟಿದ್ದೀರ, ಹೌದಾಲ ಆಪುಜಿ. ಸಿಮೆಂಟ್ ಬೊಕ್ಕ ಪೇಂಟ್ ಪೂರ ಪಾಡ್ದು ಕಟ್ಟಿದ್ದೀರು ಸಾಕು ಬಂತು. ಹೌದಾಲ ಆಪುಜ, ಅವು ಗೊತ್ತು ನಿಂಗೆ. ಏಮಂತಿದ್ದೆ ಪದ್ಯ ಮಿನಿ ಪಂಡ ಏಮಂತ್ ಬಲಿಪು ಇತ್ತೆ. ನಾಗರಾಜ್ ಅವರು ಬಂದ್ರು. ಹಾಯ್ ಮೇಡಮ್, ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಕಾಫಿ ಆಗಿದೆ, ನಿಮ್ದು ಆಯ್ತಾ ನಾಗರಾಜ್ ಅವರೇ? ಕಿರಣ್ ಬರ್ತೀರಾ? Hi Kiran, roll number 5 present teacher ಅಂತ ಹೇಳ್ತಾ ಇದ್ದಾರೆ. ಸೆಡ್ ಹಾಯ್ ಬಕ್ಕ ಕಿರಣ್, ಚಾ ಪರಿಯಾರೆ, ನೀವು ಚಾ ಪಾತಿದ್ದಾರೆ ಮಾಲ್ಟ್ ಪರಿಯಾರೆ ಬಕ್ಕ ಕಿರಣ್. ವಿಶೇಷಪುರ ಶಾಂತ ಸಿಸ್ ಕಿರಣ್ ಬತ್ತೀರು. ಶಾಂತ ಸಿಸ್ ಹಾಯ್ ಕಿರಣ್ ಬ್ರೋ ಪನಂದುಲ್ಲೇರು. ಏಮಂತ ಎಂಕ್ ನಿದ್ರೆ ಬರ್ಪುಂಡು, ಎಂಚಿನ ನಿದ್ರೆ ಪೊಂಜೋಲಾಂಡಲ ಮಧ್ಯಾಹ್ನ ಜುಪ್ಪೇರು ಹೇಮಂತ್. ಇದಕ್ಕೆ ವಾ ನಿದ್ರೆ ಒಂದು ಬಯ್ಯಾಂಡ್ ಬಯ್ಯ ನಿದ್ರೆ ಮಲ್ಪೆರ್ ಬಲ್ಲಿ 4 ಗಂಟೆ ಬಕ್ಕ. ಸೂಪರ್ ಸಪೋರ್ಟ್ ಉಲ್ಲೇರು ಕಿರಣ್. ಕಿರಣ್ ಕಿರಣ್ ಎಂಚೊಲ್ಲರ್ ಕಿರಣ್. ಹಾಯ್ ಸಂಗೀತಕ್ಕ ಬಂದು ಪೂರ್ಣಿಮಾ ಪ್ರಶಾಂತ್ ತುಳು ಸ್ಟಾರ್ ಬರ್ತೀರಾ. Hi Purnima sis, welcome welcome. Purnima sis ಚಾ ಅಂಡೆ ಕಾಫಿ ಅಂಡೆ ಇರ್ ಲೈವ್ ಮಲ್ಪುವರ ಪೂರ್ಣಿಮಾ ಸಿಸ್? ಲೈವ್ ಮಲ್ಪುನ ಒಂಜಿ ಟೈಮಿಂಗ್ಸ್ ಪನ್ಲೆ. ಶಾಂತ ಸಿಸ್ ಡನ್ ಪರಂದ್ರೆ ಓಕೆ ಓಕೆ. ಲೈವಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ. ಶಾಂತ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ನಿಮ್ಗೆ good evening and sweet days, all days happy days your life ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಎಂಕ್ ಏತ್ ದಿನ ಎಂಕ್ ಈ ಮೆಸೇಜ್ ಬರಂದೆ ಶಾಂತ ಸಿಸ್ ಒಂದು ಹಿರೇಗ್ ಮೆಸೇಜ್ ಅವೇ. ಆ ಏಮಂತ ವರ್ಕ್ ಇಜ್, ಓ ವರ್ಕ್ ಇಜ್ಜ ಅಂಚ ನಿದ್ರೆ ಬರ್ಪುಣ. ಜೆಪ್ಲಿ ಜೆಪ್ಲಿ ಇತ್ತೆ ಒಂತೆ ಒಂತೆ ಪ್ರಧಾನ ತುಕ ಸಾನ್ವಿ ಬತ್ತಳ್ಳ ಪದ್ಯ ಬಂದ್ಪೇನ್ ಅಪಗ ಜೆತೋಲ್ನೆ ಆರಾಮ್ಸೆ ಆನ್ ದೀದ್ ಜೆತೋಲ್ನೆ ಆನ್ ದೀದ್ ಲೈವ್ ಆನ್ ಉಪ್ಪಡು. Thank you Kiran, thank you. ಸುರು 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 ತಾಪನಿ ಜಾರಡು ಭೂಮಿಗು ಮುತ್ತುದಾಪನಿ ಕೆಂಪಾಡುಗೆ ಮಲ್ಲಿಗೆ ಸಿಂಗಾರುಡು ಮದಿಮಾಲೆ ಆಯ್ತಾಡುಗೆ ದಾನೆ ದಾನೆ ಪೊರ್ಲುಗೆ ಸುರು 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 ತಾಪನಿ ಜಾರಡು ಭೂಮಿಗು ಮುತ್ತುದಾಪನಿ. ಉದಯ್ ಪೂಜಾರಿ ಅವರು ಬಂದ್ರು. ಶಾಂತ ಸಿಸ್ ಯಾರು ಸೌಖ್ಯ ಆರೆಂಚು ಒಳ್ಳೆಯರಿಗೆ ಯಾರು ಸರಳೇ ಕಿರಣ್ ನಮ್ಮವರೇ ಆದಂತ ದುರ್ಗಾಕ್ಕರ ನೇರ ಪ್ರಸಾರದಲ್ಲಿ ಇದ್ದಾರೆ. ಹೌದೌದು ಉದಯ್ ಅವ್ರನ್ನ ನಾನು ನೇರ ಪ್ರಸಾರದಲ್ಲಿ ಇದ್ದೇನೆ, ಬನ್ನಿ ಬನ್ನಿ. ಶಾಂತ ಸಿಸ್ಸು ಯಾನು ಸೂಪರ್ ಈ ರೇಂಜ್ ಒಲ್ಲರ್ ಕಿರಣ್ ರೋ ಪಲೊಂದುಲ್ಲೇರು. ಶಾಂತಕ ಆಯ್ ಶಾಂತಕ ಪಲೊಂದುಲ್ಲೇರು ಉದಯಣ್ಣೆ ಅಲೆ ದುರ್ಗಾ ಸಿಸ್ ಎಂಚು ಎಂಕ್ ಶಾಂತ ಸಿಸ್ ಖುಷಿ ಆವಿನ ಎಂಕ್ ಪಾಪ ಶಾಂತ ಸಿಸ್. ಶಾಂತ ಸಿಸ್ ಯಾನು ಹುಷಾರುಲ್ಲೆ ಬಲ್ಲೆ ಬಲ್ಲೆ ಶಾಂತ ಸಿಸ್ ಮಾಲ್ಟ್ ಪರಿಯ ಬಲ್ಲೆ ದಾದೆ ಕಿರಣ್ ನೀರು ಮಾಲ್ಟ್ ಪರಿಯಲ್ಲ. ಓಕೆ ಓಕೆ ಯಾನ್ ಮಲ್ಪುಜಿ ಅಕ್ಕ ಎಂಕ್ ಟೈಮ್ ತಿಕ್ಕುಜಿ ಬೈಯಡ್ ಬತ್ತದ ಇಲ್ಲದ ಬೇಲೆ ಆನಗನೆ ಸುಮಾರು ಪೊರ್ತಾಪುಣ ಅಂದೇ ಪೂರ್ಣಿಮಾ ಸಿಸ್ ಬೆಲೆ ಪಪ್ಪರಾ. ಬೇಲೆ ಪೋಂದುಲ್ಲರಾ? ಓಕೆ ಓಕೆ. ಎನ್ನ ಪುಚ್ಚೆ ಕೋಮಗು ಪೋಂಡು ಈರ್ನ ಸಾಂಗ್ ಈರ್ನ ಪುಚ್ಚೆ ಜೆತ್ತಿಜಿನ ರೆಕಾರ್ಡ್ ಮಲ್ತಿಲ್ಲಿ ಪದ್ಯ ಪಾಡ್ದು ಜೆಪ್ಪುಡಲ್ಲ ಎಡ್ಡೆ ಅಂಡ ಅದೇ ಬರುವತೆ ಕೋಮಂದು ಲಕ್ಕೊಂದು ಬರುವತ ಪಕ್ಕ. ಹಾಯ್ ಉದಯಣ್ಣ, ಆಣ ಲೈವ್ ಕೇಳೋದಿಲ್ಲ ಉದಯಣ್ಣ, ಲೈವ್ ಮಲ್ಕೊಂಡಿತ್ತೀರಾ ಅಂದೆ ಉದಯಣ್ಣ? ಆರು ಲೈವ್ ಉಲ ಹಿಡ್ದು ಬರ್ಪಿರಿ ಶಾಂತ ಸಿಸ್ ಆರ್ ಅವ್ ಲೈವ್ ಚಾಲಿತ್ನ ಈವೆಂಟ್ ಲೈವ್ ಉಲ ಹಿಡ್ದು ಬರ್ಪಿರ ಆರು ಅರೆ ಶೋಕ್ ಆತುಂಡು ರಡ್ಡು ಮೊಬೈಲ್ ಉಂಡತ. ಕಿರಣ್ ಬ್ರೋ ಹಾಯ್ ಪನೊಂದುಲ್ಲೇರು. ಪೂರ್ಣಿಮಾ ಸಿಸ್ ಆರು ಹುಷಾರುಲ್ಲೇರಿಗೆ ಕಿರಣ್ ಎಂಕ್ ಶಾಂತ ಸಿಸ್ ತೆಲಿಕೆಲಾರು ಲೈವ್ ಆಂಡ್ ಶಾಂತಕ್ಕ ಪನೊಂದುಲ್ಲೇರು. ಉದಯಣ್ಣ ಹಾಯ್ ಪನೊಂದುಲ್ಲೇರು. Geetha sis hi welcome welcome. ಯಾನ್ ಸೌಖ್ಯ ಶಾಂತ ಸಿಸ್ ಪನೊಂದುಲ್ಲೇರು. ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ Geetha sis. Good evening. Malt ಪರಿಯರಿಗೆ sis. Okay okay Geetha sis, coffee ಆಯ್ತಾ ನಿಮ್ದು? ದುರ್ಗಕ್ಕ ಒಂಜಿ ಹೆಲ್ಪ್ ಮಲ್ಪರ ಪಲ್ಲೆ ಪಲ್ಲೆ ಮತ್ತೆ ದಾದ ಪಲ್ಲೆ ಎಂಕಲ್ ಡಾಪುನಾಡ ಖಂಡಿತ ಎಂಕುಲು ಹೆಲ್ಪ್ ಮಲ್ಪೆರೆ ರೆಡಿ ಇಪ್ಪೋ ಎಂಕುಲು ಪಲ್ಲೆ. ಹಾಯ್ ಪೂರ್ಣಿಮಾ ಸಿಸ್, ಒಂಜಿ ಪೊರ್ಲುದ ಗಿಫ್ಟ್ ಕೊರ್ಲೆ. ಓ ಪೂರ್ಣಿಮಾ ಸಿಸ್, ಉದಯಣ್ಣ ಒಂಜಿ ಪೊರ್ಲುದ ಗಿಫ್ಟ್ ಕೊರೋಡ್ಗೆ. ಯಾನ್ ಟೈಲರಿಂಗ್ ಮಲ್ಪುನ ಅಕ್ಕ. ಓ ಟೈಲರಿಂಗ್ ಮಲ್ಪುವಾರಾ? ಡಿಸೈನರ್ ಬ್ಲೌಸ್ ಪೊಲ್ವಾರಾ? ಪೂರ್ಣಿಮಾ ಸಿಸ್ ಲೈಕ್ ಡನ್ ಪನೊಂದುಲ್ಲೇರು. ಕಿರಣ್ ಪೂರ್ಣಿಮಾ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೇರಿ ಹಾಯ್. ಅವೇನ್ ಮಾತ್ರ ಹಾಯ್ ನಂಜಿ ಉದ್ದ ವೈಪುಡಾಪುನು ನಿಮ್ಗೆ. Good evening and sweet days all days happy your in life ಅಂತ, your life ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಹಾಯ್ ಗೀತಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಉದಯಣ್ಣ. ಎಂಕ್ ಒಂಜಿ ಹೆಲ್ಪ್ ಬೋರ್ಡ್ ದುರ್ಗಾ ಸಿಸ್. ದಾದೆ ಉದಯಣ್ಣ ದಾದೆ ಹೆಲ್ಪ್? ಏನೇ ಹೆಲ್ಪ್? ಹೇಮಂತ್ ಕೊಂಜಿ ಹೆಲ್ಪ್ ಬೋರ್ಡ್ಗೆ, ಇರೇ ಕೊಂಜಿ ಹೆಲ್ಪ್ ಬೋರ್ಡು ಇತ್ತೆ ಹೆಲ್ಪ್ ದಾದವು ಎಂಕ್ ಅಮೌಂಟ್ ಮಲ್ಪಲೆ. ಈ ಅತ್ತೆ ಹೇಮಂತ್ ಈರ್ ಎಂಡನೇಕೆ ನೋಡಿ ಅಮೌಂಟ್ ಯಾನ್ ಬೇಲೆಗ್ ಪೂರ ದಾಲ ಪೋಪುಜಿ ಗೊತ್ತಡೆ ಕಟ್ಟುಡು 200 ಬೀಡಿ ಐಕ್ 200 ರೂಪಾಯಿ ತಿಕ್ಕುಜಿ ಖಂಡಿತ ಕೊರ್ಪೆ ಉದಯಣ್ಣ ಪನೊಂದುಲ್ಲೇರು ಮಲ್ಪುಲೆ. ಈರು ಒಂಜಿ ಕೆಲಸ ಅಲ್ಪಲೆ ಯಾನ್ ಒಂಜಿ ಇಂದಿನ ಒಂಜಿ ಲೈವ್ ತೂತೆ ಆಯನ ಸ್ಕ್ಯಾನರ್ ಪತ್ತೊಂದು ಕುಲ್ಲುನಿ ಲೈವ್ ಈರೊಂಜಿ ಅಂಚ ಮಲ್ಪುಲೆ ಉದಯ ಮೇರೆ ಹೇಮಂತ್ ಒಂಜಿ ಸ್ಕ್ಯಾನರ್ ದಿಲೆ ಲೈವ್ ಆನ್ ಮಲ್ಪುಲೆ ಇರೆಗ್ ಸಬ್ಬೆ ತಾತನ್ ಲೈವ್ ಮಲ್ಪರೆ ಅಂಚ ಆನ್ ದೀದ್ ಕುಲ್ ಬತ್ತಿನಕಲ ಮಲ್ಲೆ 200 ಹಾಕಿ 200 ಹಾಕಿ 15 ರೂಪಾಯಿ ಪೇಟಿಎಂ ಮಲ್ಪರ ಬೀಡಿ ಬಂಡಲ್ ಕೆತ್ತೊಂಡು. ಅಯ್ಯೋ ಉದಯಣ್ಣಲ್ಲ ಹಿಂಗ್ ತೆಲಿಕೆ ಅರ್ಬಿಡು ಉದಯಣ್ಣಲ್ಲ ಹೇಮಂತರಲ್ಲ ಉದಯ ಅಂಚ ಎಂಕೊಂಜಿ ಎಂಕೊಂಜಿ ಮಲ್ಪುಲೆ ಸೀಸ್ ಅತ್ತೆ ಮೊಕುಲ್ ದಾದಂದಿದ್ದೀರಿ ನಾನು ಅತ್ತೆ ಅತ್ತೆ ಎಂಡ ದಾದ ಕಾಸು ದೊರಿದಿಲ್ಲ. ಕೊಪ್ಪ ಕೋಟ್ಯನ್ ಬ್ರದರ್ ಸಾಯಿ ಬರೋದಿಲ್ಲ. ಹಾಯ್ ಕೊಪ್ಪ ಕೋಟ್ಯನ್ sir welcome. Okay Kiran ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಪೂರ್ಣಿಮಾ ಸಿಸ್. ಕೊಪ್ಪ ಕೋಟ್ಯನ್ ಅವರು ಗಿಫ್ಟ್ ಕೊಡ್ತಾ ಇದ್ದಾರೆ, ಬೊಕ್ಕೆ ಕೊಡ್ತಾ ಇದ್ದಾರೆ. Thank you thank you, super support ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಗೀತಾ ಸಿಸ್ ಕಾಪಿ ಆಯ್ತಾ? ಪೂರ್ಣಿಮಾ ಸಿ ಅಕ್ಕ ಯಾನ್ ಈರಿಗೆ ಆಲ್ರೆಡಿ ಕೊಡ್ತೆ ಈರು ರಿಟರ್ನ್ ಮಲ್ತಿಜಾರು ಬಂದು ಬುಲಿತು ಒಂದಲ್ಲಿ ಬುಲಿಪೊಚ್ಚಿ ಉದಯಣ್ಣ ಬುಲಿಪೊಚ್ಚಿ. ಸಮಾಧಾನ ಸಮಾಧಾನ ಕೊರ್ಪೇರ್ ಕೊರ್ಪೇರ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Geetha sis. ಏ ಈರು ಮರ್ಲ್ ವಕೆಂಚಿದೆ ಹೇಮದ್ದು ವಿಚಿತ್ರ ಅಲ್ಲಿ ಶಾಂತ ಸಿಸಿಗೆ ಒಂಜಿ ಸಾರಗೆ ಒರಿಯಾಗ ಪೇಟಿಎಂ ಮಲ್ಬೋಡು ಒರಿಯಾಗ ಒರಿಯ ಒಂಜಿ ಸಾರ ಮಲ್ಬೋಡು. ಆ ಕೊರ್ಕ ಬಾತಿರ್ಲ ಕೊರ್ಕ ಪೂರ ಬರೆದಿಲೆ ಏತೇತು ಬೋಡು ಬಂದು ಬರೆದಿಲೆ ಪೂರ. ಹೇಮಂತಣ್ಣ ಹಾಯ್ ಪನದಲ್ಲೇರು. ಗೀತಾ ಸಿಸ್ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಸಪೋರ್ಟಿಂಗ್ ಅಲ್ಲಿ ಇದೆ. ಎಂಕ್ ಕಮ್ಮಿ ಉಂಟು ಅಂದ ಇರೇಗ್ ಫಸ್ಟ್ ಪಾಡ್ಗ ಇರೇ ಕಮ್ಮಿ ಅದೇ ಪತ್ತಿ 200 ರೂಪಾಯಿ ಪಾಡ್ಗ ಇರೇಗ ಅರೆಗ್ ಒಂಜಿ ಸಾರ ಬೊಕ ಅರೆ 15 ರೂಪಾಯಿಗೆ ಉದಯಣ್ಣ ಪಾಡ್ಗ ಮಾತಿರ್ಗ್ಲ ಪಾಡ್ಗ. ಗೀತಾ ಸಿಸ್ thank you. 14 ರೂಪಾಯಿ ಮಲ್ಪಲೆ ತೂತ ಪೆಟ್ಟಿಗೆ ಈ ಉದಯಣ್ಣ 14 ರೂಪಾಯಿ ಅರೆ 14 ಒಂಜಿ ಸಾರ ಪ್ಲಸ್ 200 ಏತಂಡಿ ಏ ಸಾರ 214 ಇತ್ತೆ ಎಂಡ ಬ್ಯಾಲೆನ್ಸ್ ಉಪ್ಪುನು ಜೀರೋ ಖಾಲಿ ಬ್ಯಾಲೆನ್ಸ್ ಜೀರೋ ಉಪ್ಪುನು ಇತ್ತೆ ಸಾರ 214 ಎಂಚ ಕೊರ್ಪಿನಿ ಆಮೇಲೆ ಲೆಕ್ಕ ಪಾಡೋಡು ಇತ್ತೆ ಫಸ್ಟ್ ಇತ್ತೆ ಯಾಲ ಸ್ಕ್ಯಾನರ್ ಕುಲ್ಲೋಡ. ಅತ್ಯಂಕ ಮುರಳಿಂಜಿ ಲೈವ್ ತೂಯೇನ ಓಡಿ ಸ್ಕ್ಯಾನರ್ ದಿದ್ಕುಲು ಒಂದು ಪೆಂಕರ್ತಿ ಯಾನ್ ಬಕ ಪಚ್ಚಿದ ಒಂದು ಮಲ್ತೆ ಎಂಕ್ ದಾದಕ ದಿದ್ಕುಲ್ದೆ ಎಂಕ್ ಅರ್ಥ ಆಪುಜೆ. ಉದಯಣ್ಣೆ ಹಾಯ್ ಪಡೋದಿಲ್ಲೇರು ಎಂಕ್ ತೆಲಿಕೆಲ ಬರ್ಪುಂಡು ಇವೆಟ್. ಆ ಏಮಂತುಂಡತೆ ಏಮಂತ್ರೆ ಏಪಲ ಅಂಚೆನೆ ನೆಟ್ಟೆ ಖಾಲಿ ಆಪಿ 200 ರೂಪಾಯಿ ದಾಯಿ ಏಮಂತ 200 ಇಜ್ಜಿ ಎಂಡ ಕಾಸು ಇಜ್ಜತೆ ಯಾನ್ ಕಂಪಿನ್ ಲಾಸ್ ಫುಲ್ ಲಾಸ್ ನಾನೈತೆ ಉಂದೆಟ್ ಪಾಡುವೆ ಬನ್ನಗನೆ ತಮ್ಮನೆಗೆ ಪಾಡುವೆ ಕಂಪಿನ್ ಲಾಸ್ ಇರುಳ್ಳೆ ಏರ್ಲ ಕಾಸು ಕೇಳ್ರೆ ಇಜ್ಜಿದು 200 ಬೀಡಿ ಅನ್ನಲ ಕಾಂಡ ಇತ್ತನ್ ಮಾರೆ ಕೊಡ್ತುಲೀರಿಗ ಅವು ಅವೇನು ಅಂಗಡಿಗೆ ಕೊಡ್ದು ಕಂಡ್ಬಾರ ಕಾಸು ಅದೇ ಯಾನ್ ಬಕ ಅವ್ಲು ಇರಪುಗೆರೆ ಬಾಕಿ ಪಾಡ್ದುವೆ ಅಂಗಡಿ ಇತ್ತೆ ತೋಜುಂಡು ಆಯೆ ಸ್ಕ್ಯಾನ್ ಪತ್ತೊಂದು ಪತ್ತೊಂಡು ಏರಿಯೇ ಅಂಗಡಿ ಏರು ಹೇಮಂತ ಇರೆಗ್ ಯಾನ್ ಹೆಲ್ಪ್ ಮಲ್ಪೆ ಆವ ಎಂಚಿನ ಹೆಲ್ಪ್ ಮಲ್ಪರ ಇರೆಗ್ ಗೊತ್ತ ಇರೆಗ್ ಯಾನ್ ಮೋಸ ಮಲ್ಪುಜಿ ಯಾನ್ ಕೇಂದು ಜೀರ್ಣ ಹೇಮಂತ್. ಉದಯಣ್ಣ ಗಿಫ್ಟ್ ಕೊರಿಯರ್ ಬರೋದಿಲ್ಲ ಪೂರ್ಣಿಮಾ ಸಿಸ್ ಗಿಫ್ಟ್ ಕೊರಿಯರ್ಗೆ ಅವೇ ಉದಯಣ್ಣಗೆ. ಹಾ ದೇವರೇ ಈ ಪೇಟಿಎಂ the ಬೇರೆ ಆಯ್ಜಿ ಗೂಗಲ್ ಪೇದ ಉದಯಣ್ಣ ಗಿಫ್ಟ್ ದೆತ್ತೊಲ್ನೆ ಉದಯಣ್ಣೆ ಪೋಯಿರ ಅಂದ್ ಆರ್ ಲೈವ್ the ಉಲ ಹಿಡ್ದೆ ಬರ್ತೀನಿ ಮೆಲ್ಲ. ಚಕ್ರೇ ಕಾಸು ಆವೋಡಿತ್ತೆ ಪನದಾಯಿ ಕಾಸು ದಾಯಿ ಇರೆಗ್ ಅತ್ತೆ ಈರು ಪಂಡರತೆ ಹಿಂದಿದಾಯನ ಆಯನ ಆ ನಾನು ಹಿಂದಿದಾಯ ಆಯನ ಕುಲ್ದೇನೆ ಇತ್ತಲ್ಲ ಅತ್ತೆ ಯಾನು ಮುರಣಿ ಅಲ್ಲ ತೂದಿತ್ತೆ ಒಂಜಿ 2-3 ಸಲ ತೂದಿತ್ತೆ ಏನಲ್ಲ ಲೈವ್ ನಾಡ್ನಾಗ ಎಂಕ್ ತೆಲಿಕೆ ಅರ್ಪುಡೆ ಕುಲ್ದಿನ ದಾದನ ಬಕ್ಕ ಮಂಗ ಉಪ್ಪು ದಾದ ಅನ್ಲತೆ ನಮಕ್ ದಾದ ಗೊತ್ತುಂಡು. ಇತ್ತೆ ಒಂಜಿ ಪೊಣ್ಣು ಸುರು ಮಲ್ತೋಲು ಸ್ಕ್ಯಾನರ್ ದೀಪಿನ ಪೊರ್ಲು ಉಳ್ಳೋಲು ಎಕ್ಕಡ 50 ಪಾಡಿಯಾಲ್ ಕೊರಿಯೋಲು ಆ ಎಕ್ಕಡ ಕೋಣಂಜಿ ಕೊಡಂಜಿ ಪೊಂಜೋವು ಡ್ಯಾನ್ಸ್ ಮಲ್ಪೊಡು ಮೋನೆಗ್ ಫುಲ್ ಕವರ್ ಮಲ್ದೆಂಡ್ ಡ್ಯಾನ್ಸ್ ಮಲ್ಪ ಒರಿಯೆ 100 ರೂಪಾಯಿ ಪಾಡಿಯೇ 50 ರೂಪಾಯಿ ಪಾಡಿಯೇ ಕೆಲವು ಕಾಸು ಬೈದುಪ್ಪು ಪೊಂಜೋಗು ಡ್ಯಾನ್ಸ್ ಮಲ್ಪುಂಡು ಪೊಂಜೋವು ಮೋನೆ ಮಾತ್ರ ತೋಜ್ಪೋಜಿ ಮೋನೆಗ್ ಫುಲ್ ಮಂಕಿ ಕ್ಯಾಪ್ ಪಾಡ್ದು ಕುಲ್ ಡ್ಯಾನ್ಸ್ ಮಲ್ಪುಂಡು. ಯಾನ್ಲ ತೂತೆ ಪನೊಂದುಲ್ಲೆರಾ ಐಕ್ ಇತ್ತೆಲ್ಲ ಈರ್ ಕುಲ್ಲುವರ ಸ್ಕ್ಯಾನರ್ ದೀದ್ ಏಮಂತ್ ಈರ್ ಪನ್ಪುಲೆಕ್ಕ ಪನೊಂದುಲ್ಲೆರ್ ಅಂದಂದ್ ಅವು ದಾಯಿ ಅಂಚ ಮಲ್ಪುನಕುಲು. Thanks Purnima ಅಕ್ಕ ಇರೆಗ್ ದೇವೆರ್ ಎಡ್ಡೆ ಮಲ್ಪವೆರ್ ಮಲ್ಪುವೆರ್ ಅವೇ ಆರೋಗ್ಯ ಐಶ್ವರ್ಯ ದೇವೆರ್ ಕೊರಡು ಪಂದ್ ಅರ್ಧೊಡೆ ಉಂತದೇರು ಉದಯಣ್ಣೆ ಮೆಸೇಜಿನು ಕೊರಡು ಪಂದ್ ಪನೊಂದುಲ್ಲೆರ್. Thanks ಅವೇ ಪೂರ್ಣಿಮಾ ಸಿಸ್. ಕಾಸು ಮನ್ಪುನ ಅಂದಂದು ಕಾಸು ಮನ್ಪುನ ಉಪ್ಪಡಿ ಮಾ ಪಾಪ ಎಂಚಲ ಮಲ್ಪಡ್ ನಮಕ್ ದಾನೆ ಅತೆ ಅವು ಅಕಲ್ನಕಲ್ನ ಇಷ್ಟ ಅಕಲ್ನಕಲ್ಲ ಚಾನಲ್ ಅಕಲ್ನಕಲ್ಲ ಇಷ್ಟ ಜಸ್ಟ್ ಇಂಚ ಈರ್ ಪನ್ನಾಗ ಎಂಕ್ ನೆನೆಪಾಂಡ್ ಹೇಮಂತ್ ಈರ್ 200 ರೂಪಾಯಿದ ಪನ್ನಾಗ ಎಂಕ್ ನೆನೆಪಾಂಡ್. ಶ್ರೀ ಅನ್ ಆ ಅನ್ನನ್ನ ಪಾತೆಯೇ ಅಪಾತಿ ತೇನ ಅಪಾತಿತು ಅಪಾತಿ ಕು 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 ಅಪಾತೆಯೇ ಸಂಪತ್ ಬರ್ತೀರಿ ಸಂಪತ್. ಓಕೆ ಅಣ್ಣ ಪನೊಂದುಲ್ಲೆರ್ ಉದಯಣ್ಣ ಚಾ ಅಂಡೆ ಪನೊಂದುಲ್ಲೆರ್ ಆಯ್ ಸಂಪು ಪನೊಂದುಲ್ಲೆರ್. ಗೀತಾ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಗೀತಾ ಸಿಸ್ ಶಾಂತ ಸಿಸ್ ಆಯ್ ಸಂಪತ್ ಪನೊಂದುಲ್ಲೆ. ಹಾಯ್ ಶ್ರೀ ಅಕ್ಕ ಹಾಯ್ ಸಂಪತ್ ಬಾರಿ ಅಪರೂಪ ಆತಾರಿಯೇ. ದಾದ ಸಂಪು ಪನೊಂದುಲ್ಲೆರ್ ತೆಲ್ತೊಂದುಲ್ಲೆರ್ ಬತ್ತುಡು ಸಾಂಗ್ ಏಮಂತ ಬೆಚ್ಚ ಸಾಂಗ್ ಅಂಡ ಏಮಂತ ಬೆಚ್ಚ. ಅಯ್ಯೋ ದೇವರೇ ಉದಯಣ್ಣ ದಾದೊಂದು ಸೂಪರ್ ಪನೊಂದುಲ್ಲೆರ್. ಆಕಾಶ್ ಮಲ್ಯ ಬಂದ್ರು ಹಾಯ್ ಗೀತಾ ಸಿ ಸೂಪರ್ ಅಂತ ಹೇಳ್ತಾ ಇದ್ದೆ. ಆಕಾಶ್ ಮಲ್ಯ ಬಂದ್ರು ಹಾಯ್ ಅಂತ ಹಾಯ್ ಆಕಾಶ್ ಅವರೇ welcome welcome. Channel ಇದೆಯಾ ಆಕಾಶ್ ಅವರೇ? ಗೀತಾ ಲೈಫ್ ಸ್ಟೈಲ್ ಅವರು ನಗಡ್ತಾ ಇದ್ದಾರೆ. ಹಾಯ್ ಪೂರ್ಣಿಮಾ ಎಂತ ಆಯ್ತು Geetha sis? Hi Purnima sis hi Sampath bro ಪನೊಂದುಲ್ಲೆರ್. Song ಎನ್ನ ಸಾಂಗ್ ಅವು ಭಯಂಕರ ಮಿಸ್ ಮಲ್ತೊಂದಿತ್ತೆ ಸಂಪತ್ ಅವು ಸಾಂಗ್ ಭಯಂಕರ ಮಿಸ್ ಮಲ್ತೊಂದಿತ್ತೆ ಅವು song. Song super sis thank you thank you Geetha sis. ಅದು ಸಂಪತ್ ಇದು ಸಾಂಗ್ ಅದು ಹಾಡುವವರು ಸಂಗೀತ ರಾಜೇಶ್, ಆಯ್ತಾ? ಸಾಂಗ್ಸ್ ಹೇಳಿ ಸಿಸ್. ಹೌದಾ, ನಮ್ಗೆ ಸಾಂಗ್ ಹಾಕುವ ಸಾನ್ವಿ ಬರ್ಲಿಲ್ಲ. ಈಗ ಸಾನ್ವಿ ಎಲ್ಲಿದ್ದಾಳೆ? ಸಾಂಗ್ ಹಾಕ್ಬೇಕಲ್ಲ ನನಗೆ. ಅಂದ ಸಂಪು ಸೂಪರ್, ಹೊಟ್ಟೆ ಚಡ್ಡಿ ಪಾಡ್ನಾಯೆ ಅಂದ ಸಂಪು. ಈರು ಲೈವ್ ಮಲ್ಪುಜಾರ ಅಂದಿ ಸಂಪು ಲೈವ್ ಮಲ್ಪುಜಾರ ಇರು ಒಂಜಿ ಲೈವ್ ಮಲ್ಪುಲೆ ಉದಯಣ್ಣಲಕ್ಕ. ಬೊಕ ಒರ ಪೂರ ಉದಯಣ್ಣ ನಡೆ ಪೋಪಿನಿ, ಒರ ಪೂರ ಸಂಪತ್ ನಡೆ ಪೋಪಿನಿ, ಒರ ಪೂರ ಎನ್ನ ಲೈವ್ ಬರ್ಪಿನಿ, ಒರ ಪ್ರೀತಿ ಸಿಸ್ ನಡೆ ಪೋಪಿನಿ. ಇಂಚೆ ಫೋನ್ ದೇಪುಂಡು ಪೂರ ಲೈವ್, ಲೆಫ್ಟ್ ರೈಟ್ ಮಲ್ಪುಂಡು. ಗೀತಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪೂರ್ಣಿಮಾ ಸಿಸ್ ನೋಡಿ, ಗೀತಾ ಸಿಸ್ ಪೂರ್ಣಿಮಾ ಸಿಸ್ ನಿಮ್ಗೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಒಂದು ಸಾಂಗ್ ಹಾಕಿ ಗೀತಾ ಸಿಸ್, ಹೇಳುವ ನೀವೊಂದು ಸಾಂಗ್ ಹಾಕಿ, ನಾನು ಹೇಳ್ತೇನೆ. ಶಾನ್ ಇಜ್ಜಿಯೇ ಯಾನ್ ಲೈವ್ ಮಲ್ಪುಜಿ, ಯಾನ್ ಲವ್ ಮಲ್ಪೆ ಹೆಚ್ಚಿನ ಸಾಂಗ್. ಓ ದೇವಾ ಸಂಪತ್ತು ಸಂಪತ್ತು, ಓ ದೇವಾ ಅಲ್ಲ ಯಾನ್ ಶಾಂತಿಸಿಲ್ಲ ಒಂಜೇ ವರ್ಡ್ ಬನ್ನಿ. ಓ ದೇವಾ ಬನ್ನಿ ಶಾಂತಿಸ್ತೊಂದುಳ್ಳೆ. ಏ ಕಿರಣ್ ಪೋಯರ? ಕಿರಣ್ ಇದ್ದೀರಾ? ಕಿರಣ್ ಕಿರಣ್ ಉಲ್ಲಾರ? ಆರೀರ್ ಆಕಾಶ್, ಆಕಾಶ್ ಬಂದ್ರಲ್ಲ, ಹೋದ್ರ ಆಕಾಶ್? ಆಕಾಶ್ ಅವ್ರು ಇದ್ದೀರಾ? Durga sis, Shanta sis, Sampath bro, Geetha sis thanks ಪನೊಂದುಲ್ಲೇರು ದಾಯಿಯೇ thanks ಮಾತಿರ್ಲ thanks ಬಂದ್ರೆ. ನಾಗರಾಜ್ ಶಮ್ಲಾ ಅವ್ರು ಬಂದ್ರು, ಹಾಯ್ ನಾಗರಾಜ್ ಅವರೇ. ಪೂರ್ಣಿಮಾ ಸಿಸ್ ಎಲ್ತೊಂದುಲ್ಲೇರು. ಎಲ್ಲರೂ ಎಲ್ಲಿ ಇದ್ದೀರಾ ಅಲ್ಲೇ ಇರಿ, ಯಾಕಂದ್ರೆ ಮಳೆ ಅಲ್ವಾ, ಹಾಗೆ ಜಾರ್ತದೆ. ಜಾರಿ ಪಕ್ಕ ರಂಜಿ ತುಪ್ಪುಜೇರ್ ಪನ್ಪಿನ್ ಮಾತ್ರ ಜಾರ್ತದೆ. ನಾಗರಾಜ್ ಅವ್ರು 10 ಅಂತ ಹೇಳ್ತಾರೆ. Thank you thank you Nagaraj ಅವರೇ, thank you. Purnima ಸಿಸ್ ಎನ್ನ ಲೈವ್ಗೆ ಬಲ್ಲೆ ಅವೆ. ಆ ಪೂರ್ಣಿಮಾ ಸಿಸ್ ಈಗ ಟೈಮಿಂಗ್ಸ್ ಪಲ್ಲೆ ಉದಯಣ್ಣ, ಟೈಮಿಂಗ್ಸ್ ನೋಡಿ ಲೈವ್ the Udayanna live the timings ಪನ್ಪೇರು ಉಂತುಲ ಒಂಜಿ ನಿಮಿಷ. ಪೂರ್ಣಿಮಾ ಸಿಸ್ ಉದಯಣ್ಣನ ಲೈವ್ಗ್ಲ ಬಲ್ಲೆ ಅವೆ. ರಂಜಿತ್ ಈ ದಾದನ್ ಮೂಲ ಒಡೆಗ್ ಅರಂಟುಂಡು ಅರಂಟುಂಡು ತಾಯಿ ಅರಂಟುಂಡು. ಎಲ್ಲರೂ ಹೇಗೆ ಇದ್ದೀರಾ ಹಾಗೇ ಇರಿ, ಚೂರು ಕೂಡ ಅಲುಗಾಡಬೇಡಿ, ಯಾಕಂದ್ರೆ ಭೂಕಂಪ ಆಗುವ ಚಾನ್ಸಸ್ ಇದೆ. ಮೇರ್ ಗಡಿ ಗಡಿ ಹವಾಮಾನ ವರದಿನ ಪತ್ತೊಂದೇ ಬರ್ತೀನಿ ರಂಜಿತ್. ಓಕೆ ಉದಯಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಉದಯಣ್ಣ ಎಂಚ ಉಲ್ಲಾರು? ಓಕೆ ಉದಯ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್. ನೀನು ಬಂದ ಮೇಲೆ ತಾನೇ ಎಷ್ಟು ಚಂದ ಈ ಬಾಳು, ನೀನೆ ತಾನೇ ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಂಗಳು ಎಂದೆಂದೂ ಕಾಣದ ಹೊಸದೊಂದು ಲೋಕಕ್ಕೆ ನನ್ನನ್ನು ನೀ ಸೆಳೆದೆ. ವಿಲಾಸಿನಿ ಸಿಸ್ ಬಂದ್ರು. ನಾಳೆಯಿಂದ ಬೆಳಿಗ್ಗೆ 9 ರಿಂದ 11 ಲೈವ್ ಮಾಡ್ತೀನಿ, ಸಪೋರ್ಟ್ ಮಾಡಿ. ಸಾಯಂಕಾಲ ಲೈವ್ ಮಾಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ. 9 ರಿಂದ 11 ಅಲ್ವಾ ಸಿಸ್ ನಾಳೆಯಿಂದ? ಓಕೆ ಓಕೆ, ನಾಳೆಯಿಂದ ನಾನು ನನ್ನ ಲೈವ್ ಆಗಿ ಬರ್ತೇನೆ ನಿಮ್ಗೆ ಸಪೋರ್ಟ್ ಮಾಡ್ಲಿಕ್ಕೆ. ಓಕೆ ಓಕೆ, ಸಾಯಂಕಾಲ ಮಾಡುದಿಲ್ವಾ ಸಿಸ್? ಇವತ್ತು ಮಾಡ್ತೀರಲ್ಲ ಸಿಸ್ ಸಾಯಂಕಾಲ? ಅಂದೆ ಈರು ಬತ್ತಿ ಪೊಕ್ಕನೆ ಬಾರಿ ಪೊರ್ಲಾಯಿನಿ ಪದ್ಯ ಶಾನ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ದಾದ ಅವಸ್ಥೆ ನಿಕ್ಲೇನೆ ಎಂಕ್ ತೆಲ್ತು ತೆಲ್ತು ಸಾಕಾಂಡು. ಪೊಡಿ ಬಸಿ ಸೊಂತಿಲೆ ನಲಲ ಕೆಲವು ಪಿಕ್ಚರ್ ಬಾಕಿ ಉಂಡಿತ್ತೆ. 12 ಮಧ್ಯಾಹ್ನ ಮತ್ತು ರಾತ್ರಿ 9 ಗಂಟೆಗೆ ಸರಿಯಾಗಿ ಅರ್ಧ ಚಂದ್ರಾಕೃತಿಯ ಭವ್ಯ ಮಂಟಪದಲ್ಲಿ ನನ್ನ ನೇರ ಪ್ರಸಾರವಿರುತ್ತದೆ. ಆ ತುಲೆ 12 ಮಧ್ಯಾಹ್ನ ರಾತ್ರಿ 9 ಗಂಟೆಗೆ ಸರಿಯಾಗಿ ಅರ್ಧ ಚಂದ್ರಾಕೃತಿಯ ಭವ್ಯ ಮಂಟಪದಲ್ಲಿ ಉದಯಣ್ಣನವರ ನೇರ ಪ್ರಸಾರ ನಡೆಯುತ್ತದೆ. ನೀವು ಅಲ್ಲಿಗೆ ಬಂದು ಕುಳಿತುಕೊಳ್ಳಿ. ಹಾಯ್ ವಿಲಾಸಿನಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ಚಾಂಡೆ ಬಯ್ಯದ ಶಾಂತ ಸಿಸ್ ಚಾಂಡಗೆ ಬಯ್ಯದ ವಿಲಾಸಿನಿ ಎಮ್ಮೆ ಹತ್ತು ಸಂಪತ್ಕೇನು. ವಿಲಾಸಿನಿ ಸಿಸ್ ಹೋದ್ರು, ಅವರು ಟೈಮಿಂಗ್ಸ್ ಟೈಮಿಂಗ್ಸ್ ಹೇಳಲಿಕ್ಕೆ ಬಂದದ್ದ ಅಂತ ವಿಲಾಸಿನಿ ಸಿಸ್. ಅವನಿನ್ನು ಬೆಳಿಗ್ಗೆ ಮಾಡ್ತಾರಂತೆ, ಜಸ್ಟ್ ಮಲ್ತದ ಪೋಡ. ಎನ್ನ ಎನ್ಮ ಅಂಟೇದು ಹೊರಬರೆ ಅಣ್ಣ ಬೊಕ್ಕ ಸಪೋರ್ಟ್ ಮಲ್ಪುಡಾರೆ ಅಂಚ ರಂಜಿತ್ ಉಳ್ಳನದೇ ಅವು ಎಂಚಿನ ಉಳ್ಳನದೇ ಉಲ್ಲರತೆ ಅಂಚನ ಚಂದ್ರಲೋಕకు ಪೋಪರೆ ಉದಯಣ್ಣ ಅವಳು ಚಂದ್ರಲೋಕಡು ಆಕ್ಸಿಜನ್ ಇಜ್ಜಿಗೆತೆ ಕೋಡೆ ಬುರಡಿ ರಂಜಿತ್ ಪಂಡೇರು ಉದಯಣ್ಣೆ ಪೋಪುಜೇರಿಗೆ ಉದಯಣ್ಣೆ ಚಂದ್ರಲೋಕ ಪೋಪುಜೇರು ಆರು ಚಂದ್ರಲೋಕ ನೆಡೆ ಕಂದೇರು ಆರ ಲೈವ್ಡೆ ಚಂದ್ರಲೋಕ. ಆಸನದ ವ್ಯವಸ್ಥೆ ಇರುವುದರಿಂದ ಯಾರು ನೆಲದ ಮೇಲೆ ಕುಳಿತುಕೊಳ್ಳುವ ಅಗತ್ಯ ಇಲ್ಲ. ಆಸನದ ವ್ಯವಸ್ಥೆ ಉಂಡುಗೆ ಆಸನ ಪೂರ ಉಂಡು ನಿಕುಲು ಆಸನ ಮಂದಿರಿ ಯಾವ ಪೂರ ಕನೊಚ್ಚಿ ಆರು ಕುರ್ಸುದೀತೇರ ಅವಳು ಆಂಡ್ ಸಂಪು ಪನೊಂದುಲ್ಲೇರು. ಸಂಪತ್ ಪೂಜಾ ರಂಜಿತಾ ಪೊಣ್ಣೆ ಓಲ್ಡು ರಂಜಿತಾ ರಂಜಿತ ಬೈದಲ್ಲ ಓಲುಂಡು ರಂಜಿತಾ ಏಪ ಬೈದೀನಿ ರಂಜಿತಾ ಒಂದು ರಂಜಿತತೆ ನೇನ ರಂಜಿತ ಪೊಣ್ಣ ಅದನ ಏಪಾತಿ ನಾವು ಕನಸೋಯಿದು ನನಸೋಯಿದು ರಂಜಿತ್ ಪಾಪ ಪೋಯೆರಾನ್ ಇತ್ತೆ ಬರ್ಪೇರು ತೋಲೆ ಹಾಗೆ ಜಾರ್ತದೆ ಒಂದು ಬರ್ಪೇರಿತ್ತೆ ಎಲ್ಲ ಪಾರ್ಟಿ ಉಂಡು ಎನ್ನ ರೂಮ್ ಪಾರ್ಟಿಗೆ ಪೋಪಿನ ಪೂರ ಪೋಲಿ ಎಲ್ಲ ಉದಯಣ್ಣನ ಏತ್ 1K ಅಂಡ 1K ಪಾರ್ಟಿಯಾ ಅತಿ ಇಂಚಿನ ಪಾರ್ಟಿ ಅತ್ತೆ ಎಂಕುಲೇಕೆ ನೋಡು ಪೋಡು ಆಸನ ಕೊನೋದು ಪೋಡು ಆಸನ ಅತಿ ಇರ್ಕೊಡಚಿ ಯಾರು ವ್ಯವಸ್ಥೆ ಮಲ್ದಿರು ಈರ್ ದಾಲ ಕೊಂಡ್ಬಿಡ ಬಡ್ಚಿ ಈರ್ ತಿಂಡ್ರೆ ಕಡ್ಲೆ ಮತ ಪೋಲೆ ಪೂರ್ಣಿಮಾ ಸಿಸ್ ಅವಳು ಬೇಜಾರಾಡಂಗ ಕಡ್ಲೆ ತಿನ್ಲೆ ಆರ್ ಜೆಪ್ಪೇರು ಉದಯಣ್ಣೆ ಆರ್ ಜೆಪ್ಪೇರು ಅಪ್ಪ ಇರ್ ಕಡ್ಲೆ ತಿನ್ಲೆ ಗುಲೊಂದು ಪಕ್ಕ ಜನ ಬಣ್ಣ ಕೂಡ ಲಕ್ಕಲಿ ಇಲ್ಲ ಎನ್ನ ರೋಮ್ದೋಲ ಈ ಪಿಜಿನ ಕಿನ್ನಿ ದೀತ ನೈಕ್ ಪಾರ್ಟಿ ಓ ಉದಯಣ್ಣೆ ಪಿಜಿನ ಕಿನ್ನಿ ದೀತಿನ ಪಾರ್ಟಿ ಕೊರ್ಪೇರು ಮಾರ್ರೆ ಆವೊಲಿ ಉದಯಣ್ಣೆ ಯಾನು ಉಲ್ಲೆ ಉದಯಣ್ಣ ಯಾನು ನಾ ಪಾರ್ಟಿಗೆ ಸಂಪತ್ತುಲ್ಲಿರ್ಗೆ ಒಂಜಿ ಬರೀದಿಲ್ಲ ಪುದರ್ ಸಂಪತ್ನ ಫಸ್ಟ್ ಬರೀದಿಲ್ಲ ಸಂಪತ್ನ ಎಲ್ದಕ್ಕ ರಂಜಿತ್ ಸೆಕೆಂಡ್ ನಂಬರ್ ರಂಜಿತ್ ಬಕ ಪೂರ್ಣಿಮಾ ಸಿಸ್ ಪೋಪೇರ್ಗೆ ಬಕ ಶಾಂತ ಸಿಸ್ ಉಲ್ಲೇರು ಆ ಸಂಪತ್ ನಮಸ್ಕಾರ ಪಂಡೆ ಸಂಪತ್ ಪನದುಲ್ಲೇರು ಅಂದಬೆ ಇದು ಜೋರ ಬರ್ಪುನ ದಾದಬೆ ಲಕ್ಷ್ಮಿ ಏನು ಮಾಡ್ತಿದ್ದಾರೆ ನಿಕ್ಲು ಮೆಸೇಜ್ ಪೂರ ಖಾಲಿ ಆಣೆನ್ ಶಾನ್ ದೂರ ಆರು ಬರ್ಪುಚಿರಿಯೇ ಬರ್ಪೇರು ಬರ್ಪೇರು ಶಾನ್ ಬರ್ಪೇರು ಶಾಂತ ಸಿಸ್ ಬರ್ಪಾರ ತೀರು ಆರು ಉದಯಣ್ಣೆ ಮಾತೇರುನ್ನೆಲ್ಲ ಇದ್ದೀರು ಲೈವ್ ಬಕ್ಕ ಶಾನ್ ಬರ್ಪುಜರ ಶಾನ್ ಬರ್ಪುಜರ ಇರು ಶಾಂತ ಸಿಸ್ ಬರ್ಪುಜರ ಉದಯ್ ಪೂಜಾರಿ ಗಡಿ ಗಡಿ ಹಾಯ್ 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 ಪನದುಲ್ಲೇರು ಉಂತಲೆ ಈರ್ನ ಪಾಂತಿ ಯಾನ್ ಎನ್ನಾತಿಗೆ ಪನ್ನಿ ಸಂಪತ್ ಕೇಂಡವು ಕೇಂಡ ತೆಲಿಪುಂತುಲಿ ಬಾ ಅವು ಅವು ಫಸ್ಟ್ ಈರೇ ಬಾರ್ದಿನ ಸಾಂಗ್ ಬಟ್ ಏರ್ಲ ಅವು ಬಾರ್ದು ಜೀರ್ ಗೊತ್ತುಂಡೆ ಪೂರ್ಣಿಮಾ ಸಿಸ್ ಕೇಳ್ತದೆ ಪೂರ್ಣಿಮಾ ಸಿಸ್ ಬೇಲೆ ಅಂಡ ದಾದ ಬೇಲೆ ಉಂಡು ಚಾಮಲ್ ಪೆರುಂಡ ಮೇರೆ ಸಂಪತ್ತು ಉಲ್ಲೇರು ಮುಲ ಅರೆಗ್ಲ ಇಲ್ಲಡೆ ಚಾ ಕೊರ್ಲಿ ತೆಲ್ಪುನೆ ಸಂಪತ್ತುಲ ಚಾನಲ ಪರಡು ಖುಷಿ ಆಂಡ್ ಇರೆ ಗತ್ತೆ ಅವು ಅಂದಿ ಎಂಕ ದಾದ ಒಂಚೂರು ಖುಷಿ ಆಂಡ್ ಸಂಪತ್ ಎಂಕ ಸರಿ ಬರ್ಪು ಜೊತೆ ಪದ್ಯ ಅವೇ ಬಂಗಾತೀನಿ ಸರಿ ಬತ್ತು ನನ್ ಸರಿ ಪಂತೊಲಿ. ಚಾ ಪರಿಯರೆ ಎಂಕ್ ನೆನ್ನೆ ಬೋಡಿಯೇ ನೆನ್ನೆ ಬ್ರೆಡ್ ಉಂಟು, ಬ್ರೆಡ್ ಬ್ರೆಡ್ ಉಂಟು, ಆಗ್ಬೋದಾ ಸಂಪತ್ ಅವರೇ? ಬ್ರೆಡ್ ಮಾತ್ರ ಇರುದು, ಬ್ರೆಡ್ ಉಂಟು, ಬಟರ್ ಉಂಟು, ಮತ್ತೆ ಬಿಸ್ಕಿಟ್ ಉಂಟು. ಮಾರಿ ಚಾಂಡ್ ಸಂಪು ಪನೊಂದುಲ್ಲೇರು ಇನ್ನ ಆಂಡ ಚಾ ಸಂಪು ಕೇನೊಂದುಲ್ಲೇರು ಶಾಂತ ಸಿಸ್ ಕೇನೊಂದುಲ್ಲೇರು ಸಂಪತ್ನ ಚಾ ಆಂಡಾಗೆ. ಓ ಪದ್ಯ ಪಲ್ಲೆ ಸಂಪತ್ತವ್ ಯಾಂತ ಪಂಡೆತ ಯಾನ್ ರಾಗ ಪಂಡೆತ ಒಂಜಿ ಆ ಓ ಪದ್ಯ ಪಲ್ಲೆ ಶಾಂತ ಪ್ರವೀಣ್ ಮುನೆ ಸಂಪು ಕೂ ಪನೊಂದುಲ್ಲೆರ್ ಸಂಪು ಪೋಯೆರ ಚಾರ್ ಅಡಿ ಉಂಡು ಮಾತೆರ್ಲ ಬಲೆ ದಾದ ತಿಂಡ್ರೆ ಎಂಕ್ಲೆ ಮೇನ್ ಜಾರ್ದ್ಲ ತಿಂಡ್ರೆ ಬೋಡು ತಿಂಡ್ರೆ ಇತ್ತೆ ಸಂಪತ್ತಿಗೆ ನೆನ್ನೆ ಬೋಡಿಗೆತ್ತ. ಲಾವಣ್ಯ ಸಿಸ್ ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅಂದಿ ಶಾನ್ ಕೆಲವೊಂದು ಅಲ್ಲೇ ಸಾಮಿ ಬತ್ತಿರತೆ ಬಾರಿ ಖುಷಿ ಮಾರ್ರೆ ನನ್ನ ಹೆಂಡತಿಯ ಬಾರಿ ಖುಷಿ ಮಾರೆ ನನ್ಗೆ ನನ್ನ ಹೆಂಡತಿ ಕಂಡು ರಾತ್ರಿ ಕೂಡ ಅವರ್ ಪೂಜಿಯೇ ಬರ್ತೀನಿ. ಬಾರಿ ಖುಷಿ ಮಾರೆ ನನ್ಗೆ ನನ್ನ ಹೆಂಡತಿ ಕಂಡು. ಅದು ಬಿಲ್ಕುಲ್ ಬರ್ಪುಜಿ, ನೆನಪೇ ಬರ್ಪುಜಿ, ಅವು ಬರೋದಿತ್ತಲ್ಲ ನೆನಪೇ ಬರ್ಪುಜಿತ್ತ. ಕೇನುಜಿ ಕುಡೋರ ಕುಡೋರ ಅವು ಬರ್ಪುಜಿ ಸಂಪತ್ತು ಅವಾದೆ ಬರ್ಪೇನಿ. ಬಾರಿ ಖುಷಿ ಮಾರೆ ನನ್ಗೆ ನನ್ನ ಹೆಂಡತಿ ಕಂಡು ರಾತ್ರಿ ಕೂಡ ಬೈಯೋದಿಲ್ಲ ಕುಡಿಯೋ ಎಂಚಿನ ಉಂಡಿ ಅವು ಬರ್ಪುಜಿ ಅವು ಲಿರಿಕ್ಸ್ ಪಾಡಿಯಡ ಫುಲ್ ಲಿರಿಕ್ಸ್ ಪಾಡಿಯಡ ಪನೋಲಿ ಸಾನ್ವಿ ಸಿಸ್ ಫುಲ್ ಇಲ್ವಲ್ಲ ಲಿರಿಕ್ಸ್ ನನಗೆ ಗೊತ್ತಿಲ್ಲ ಅದು. ಆ ಹೂವೆ ಹೂವೆ ಆ ಅವು ಸರಿ, ಅವು ಕರೆಕ್ಟ್ ಪೂರ್ಣಿಮಾ ಸಿಸ್ ಸರಿ, ಅವು ಸರಿ ಪನ್ನೆ ಆನೆ ಕಡೆ ಪನ್ನೆಕ್ ಐಕ್ ಉತ್ತರ ಅವು ಹೂವೆ ಹೂವೆ. ಹೇಮಂತ್ ಗೌಡ ಅವರು ದಾದ ಕಜಿಪುಡು ಇನಿ ಇನಿ ದಾದ ಗೊತ್ತು ಹೇಮಂತ್ ಯಾನ್ ನುಂಗೆಲ್ ಚಟ್ನಿ ಇನಿ. ಸಾನ್ವಿ ಸಿಸ್ ಹಾಯ್ ಪನೊಂದುಲ್ಲೆರ್ ಸಾನ್ವಿ ಉಲ್ಲರತ್ತೆ ಸಾನ್ವಿ ಸಾನ್ವಿ ಚಾಪರಿಯಾರ ದಾದ ತಿನ್ನರೆ ಸಾನ್ವಿಗ್ ಸಾನ್ವಿ ಪದ್ಯ ಪಾಡೊಂದುಲ್ಲೆರ್ ಉಂತುಲೆ ಒಂಜಿ ನಿಮಿಷ ಬರ್ಪೇರಿತ್ತೆ ಪೂರ್ಣಿಮಾ ಸಿಸ್ ಸಾನ್ವಿ ಬರ್ಪೇರು. ಸಾನ್ವಿಲ ನಮ್ಮ ಕುಡ್ಲದಾರೆ ಪೂರ್ಣಿಮಾ ಸಿಸ್. ಸೀಪೆ ಬೊಡ್ಚಿ ಆ ಚೀಪೆ ಬೊಡ್ಚಾ ಚೀಪೆ ಚಪ್ಪೆದಾದು ಚಪ್ಪೆ ಬ್ರೆಡ್ ಬ್ರೆಡ್. ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ಇತ್ತೆ ಬತ್ತುಂಡು ಅಂಗಡಿಗೆ ಇತ್ತೆ ಅಂಗಡಿ ಬರ್ತಾರ. ಓಕೆ ಓಕೆ ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೋರ್ಡಾ ಪನೊಂದುಲ್ಲೇರು ದಾದ ಬೋರ್ಡು ಏನ ಬೋರ್ಡು ಶಾನ್ ಈರೊಂಜಿ ಸಾಂಗ್ ಪಲ್ಲೆ ಪನೊಂದಿಲ್ಲ. ಶಾಂತ ಸಿಸ್ ಈರೊಂಜಿ ಸಾಂಗ್ ಸಾಂಗ್ ಪಲ್ಲೆ ಸೋಕುದ ಸಾಂಗ್ ಬರೆದು ಪಾಡ್ಲೆ ತುಕ ಸಂಪು ಪನ್ಪೇರ್ ಸಂಪು ನಮ್ಮ ಸಿಂಗರ್ ಸಂಪು ಅವರು ಸಾಂಗ್ ಅನ್ನು ಹಾಡ್ತಾ ಇದ್ದಾರೆ, ಹಾಡಲಿದ್ದಾರೆ. ಎಲ್ಲರೂ ಕಿವಿ ಕೊಟ್ಟು ಕೇಳಿ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಡೆದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಡೆದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೆದೆ ಮಂಡ ಪೇರು ಕೊರಡು ಶಾರದೆ ಓಲು ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರುಂಡು ಬದುಕು ಪನ್ಪಿ ಉಯ್ಯಾಲೆಡು ನಮ್ಮ ಕುಲ್ಲೆಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಅಕ್ಕ ಪಡೆದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ. ವಾವ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you Lavanya sis, thank you. Shan sis ಹೇಳ್ತಂದಿಲ್ಲ. ಶಾನ್ ಅನನ ಪಾತಿ ಅಪಾತಿ ತೇತೆ ಅನನ ಪಾತೆ ಅಪಾತಿ ತೇತೇನ ಅಪಾತೆ ಅಪಾತಿ ಕು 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 ಆ ಪತ್ತೆಯೇ ಒಂಜಿ ಪಚ್ಚೆ ಆಯ್ಚಿ ಮಾರ್ರೆ ಮರ್ಲಿರಿ ಎಕ್ಕಿರೋದಿಲ್ಲ. ವಾ ಸೂಪರ್ ಆಡೋದಿಲ್ಲ. ಬಲಡಿ ಇಂಚಿ ಪನೊಂದುಲೇರು ಬರ್ಪೆ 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 ಬಲೆದೆ ಇಂಚಿಯೇ ಬಾರಿ ಖುಷಿ ಮಾರೆ ನನ್ನ ಹೆಂಡತಿ ಕಂಡು ಒಂದು ಚೂರ ಬೈಯೋದಿಲ್ಲ ರಾತ್ರಿ ಕುಡ್ಕೊಂಡ್ ಬಂದ್ರೆ ಆ ಅಲ್ಲೇ ಒಂದೇ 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 ಅವು ಹೆಂಗ್ ಮಿಸ್ ಆಯ್ನಂಚಿ. ಬಾರಿ ಖುಷಿ ಮಾರೆ ನನ್ಗೆ ನನ್ನ ಹೆಂಡತಿ ಕಂಡ್ರೆ ಒಂದು ಚೂರು ಬೈಯೋದಿಲ್ಲ ರಾತ್ರಿ ಕುಡ್ಕೊಂಡ್ ಬಂದ್ರೆ ಟಟ್ಟ ಟಾರ ಟಾರ ರ ಟಟ್ಟ ಟಾರ ಉಂಟು ಮ್ಯೂಸಿಕ್ ಉಂಟು ಎಡ್ಡೆ ಆಪುಂಡು ಪದ್ಯ ಹತ್ರ. Thank you Saanvi, thank you so much. Thank you Sampath away ಸಂಪತ್ಗಳೊಂಜಿ thank you thank you Lavanya sis thank you. ಪೂರ ಒಡೆ ಪೋಯಿರ್ ಮಾರ್ರೆ. ಅಯ್ಯೋ ಏತ್ ಮೆಸೇಜ್ ಉಂಡಾತ ಯಾನ್ ತೂಯಿನೆ ಇಜ್ಜಿ. ಸಂಪು ಈರ್ ಪಲ್ನೆ ತುಕ ಅಕ್ಕ ಪಕ್ಕ ಸಕ್ ಅಕ್ಕ ಪಕ್ಕ ಇತ್ತೆ ಓಲ್ಲೇರು ಪನೊಂದುಲ್ಲೇರು ಸಂಪು ಪನೊಂದುಲ್ಲೇರು ಸಾಧು ಸಿಸ್ ಸೂಪರ್ ಪಂಡರ್ ಅಕ್ಕ ಪದ್ಯ. Thank you Purnima sis, thank you Purnima ಅಕ್ಕ. ನಾಯಿಗಿಡವನ ವಿಡಿಯೋ ಲೈಕ್ ಉಂಡು ಪನೊಂದುಲ್ಲೇರು. ನಾಯಿಗಿಡವನ ವಿಡಿಯೋ ಉಂಡ ಪೂರ್ಣಿಮಾ ಸಿಸ್ ನೆಟ್ ಐಕ್ ಲೈಕ್ ಕೊಡ್ತೀರಿ ಅವೇ ಉಂತು ಎಡ್ಡೆ ಉಂಡು ಬಾರಿ ಖುಷಿ ಮಾರ್ರೆ ಅವು ಪನೊಂದುಲ್ಲೇರು ಅಂದೆ ಎಡ್ಡೆಂಡ ತುಕ ತುಕ ನಮ್ಮಲ್ಲ. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಉದಯಣ್ಣ ಆಟದ ಸಾಂಗ್ ಪನ್ಪೇರು ಸೂಪರ್ ಪನೊಂದು ಅಂದೆ ಆಟದ ಭಾಗವತಿಗೆ ಪನ್ಪರ ಈ ಮೊನ್ನೆ ಯಾನ್ ಬನ್ನ ಪಂತೀನಿ ಉದಯಣ್ಣೆ ದಾತ ಎಡ್ಡೆ ಸಂಪು ಪನೊಂದುಲ್ಲೇರು ಮ್ಯೂಸಿಕ್ ಸೂಪರ್ ಪನೊಂದು ಅವು ಆ ಮ್ಯೂಸಿಕ್ ಪೂರ್ಣಿಮಾ ಸಿಸ್. ತಂಗಿ ನಿನ್ನ ತಂಗಿ ನಿನ್ನಂಗು ತಂಗಿ ನಿನ್ನ ಬಟ್ಟಲಲ್ಲಿ ನಂಗು ಮೀನಿದೆ ಆ ನಂಗು ಮೀನಿಗಾಗಿ ಪುಚ್ಚೆ ಕಾದಿದೆ. ಈ ಒಂದು ಸಂಪತ್ ಯಾಂದುವಿನಿ ಸಾನಿ ದಾಯಿ ಒಂದು ಪದ್ಯ ಹಾಡುವಲ್ಲೊಂದು ತೂನ ಸಂಪತ್ತ ಆ ಎಡ್ಡೆಂಡು ಪದ್ಯ ಎಡ್ಡೆಂಡು ಇದು ಹೆಂಗ್ ನೆರೆ ಇರತ್ತ ಎಲ್ಲ ಪದ್ಯವನ್ನು. ಪರ್ಪುನ ಪಂಡ ಬಾರಿ ಆತ ಅನುಲೆಗ್ ಪನೊಂದುಲ್ಲೇರು ಎಬ್ಬೆ ಆಟದ ಸಾಂಗ್ಗೆ ಅಂದಿ ಆಟದ ಸಾಂಗ್ ಪನ್ಪರ್ಗೆ ತೇರು ಓ ಈ ನನ್ನ ಕಣ್ಣಾಣೆ ಈ ನನ್ನ ಎದೆಯಾಣೆ ಈ ನನ್ನ ಮನದಾಣೆ ಈ ಹುಡುಗ ನೀ ನನ್ನ ಪ್ರಾಣ ಕಣೋ ಈ ನನ್ನ ಕಣ್ಣಾಣೆ ಈ ನನ್ನ ಎದೆಯಾಣೆ ಈ ನನ್ನ ಮನದಾಣೆ ಈ ಹುಡುಗ ನೀ ನನ್ನ ಪ್ರಾಣ ಕಣೋ. ಗುಡ್ ಅಂತ ಹೇಳಿದ್ರು ಅಂದಿ ಉದಯನ thank you ಪನದಲ್ಲೇರು. ಶಾವು ಇತ್ತೆ ಕಾಮನ್ ಆತುಂಡಿ ಲೇಡೀಸ್ ಲಾ ಪರ್ಪಿರಿಯೇ ಬೆಂಗಳೂರುಡು ಪನೊಂದುಲ್ಲೇರು. ಶಾಂತ ಶಿಶು ಹೂ ಪನೊಂದುಲ್ಲೇರು ಅಂದು ಪನೊಂದುಲ್ಲೇರು ಶಾಂತ ಶಿಶು ಲೈಕ್ ಡನ್. ಜೇನಸ್ ಅವ್ರು ಬಂದ್ರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಜೇನಸ್ ಅವ್ರು welcome ನಿಮ್ಗೆ ಲೈವಿಗೆ. Mute support sis okay okay thank you thank you. Saanvi ಇಲ್ಲೇ ಇಲ್ಲೇ ಎಲ್ಲೋ ನನ್ನ ಮನಸ್ಸು ಅವು ಬರ್ಪುಜಿ ಇಲ್ಲೇ ಇಲ್ಲೇ ಎಲ್ಲೋ ನನ್ನ ಮನಸ್ಸು ಕಳೆದೋಗಿದೆ ಕಾಣೆಯಾಗಿದೆ ಅವು ಬರ್ಪುಜಿ ಚಿರು ನನ್ನ ಇಜ್ಜ ಬರ್ಪುಜಿ. ಕಾಳಿಂಗ ನಾವುಡ ಆರ್ನ ನವಿಲು ಕುಣಿಯುತ್ತದೆ ನೋಡ ನೋಡ ಅವು ಬರ್ಪುಜಿ ಹೆಂಗ ನವಿಲು ಕುಣಿಯುತ್ತಿದೆ ನೋಡ ಅವು ಅವುಂಡತೆ ಉದಯಣ್ಣ ನೀರಾಟ ಆಡಿದರು ಅವು ಬರ್ಪುಣ ಹಿರೆಗ್ ನೀರಾಟ ಆಡಿದರು ಸರಸದಿ ಸಾರಸ ನೇತ್ರೆಯರು ಅವಂಜಿಂಡತೆ ಅವು ಬರ್ಪುಣೆ. ಶಾನು ನ್ಯೂ ಇಯರ್ ಪೂರ ಪರ್ದು ಪೋಂದಿತ್ತೇರು ನ್ಯೂಸ್ ತೂತಿಯ್ಯನ ತೂತ ತೂತ ನ್ಯೂಸ್. ಜೇನಸ್ ಅವರೇ thank you thank you thank you so much. Thank you. Shanta Praveen Moolya ಸಂಪು ಗುಡ್ಡುಬಾಲೆ ನೂಲು ಸುಂದನಾಗ ಈರು ಕತ್ತೆರೊಡ್ಗೆ ಅಮ್ಮಗ್ ಹೆಲ್ಪ್ ಮಲ್ಪೇರ್ಗೆ ಅಂಚ ಉಪ್ಪುಡು ಸಂಪಂದ. ಓ ಇತ್ತೆ ಸಂಪು ಗುಡ್ಡುಬಾಲೆ ಆತನ ಏ ಪರ್ದಿಂಚೊಂದು ಗುಡ್ಡುಬಾಲೆ ಆತೀನಿ. Thank you J N S S, thank you thank you. Om Shanti ಎನ್ನ ಪುಚ್ಚದಾನೆ ಪದ್ಯಕ್ಕೆ ಪುಚ್ಚ ಕೋಮುಡ್ದು ಪೂಂಡ ದೇವರೇ ದಾದ ಉದಯನ ಸತ್ಯನಾ ಉದಯನ್ನ ಯಕ್ಷಗಾನಡು ಉಲ್ಲೇರ ಅಂದಂದು ಯಕ್ಷಗಾನ ಉಲ್ಲೇರ್ ತೋಜರು ಉಲ್ಲರೆ ಉದಯನ್ನ ಯಕ್ಷಗಾನಡು ಸೂಪರ್ ಸೂಪರ್ ಬಂದಿಲ್ಲ Lavanya sis. J N S ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you J N S, thank you thank you. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. Thank you thank you Jaina sir, thank you. Yakshagana ಪೋವರ್ಚಿ film song ಪಲ್ಲೆ ಯಕ್ಷಗಾನ ಬಂತು ಜಂಗುಲು ಎಂಕ್ ಯಕ್ಷಗಾನ ಗೊತ್ತುಜಿ. ಪೋಯಿ ವರ ನೀರಾಟ ಆಡಿದ ದುಬೈ ಬೀಚ್ ಅಂದ್ ಪೋಯಿ ವರ ನೀರಾಟ ಆಡಿದ್ರಾ? ಓಕೆ ಓಕೆ, ದುಬೈ ಬೀಚ್ಗೆ ಪೋತೆರ್ಗೆ ಇಜ್ಜಿ ಪೂನಿ ಮಕ್ಕ ಯಾನ್ ಉದಯಣ್ಣ ಆಪ ಬಂತ ಎಲ್ತದು. ಉಲ್ಲಾಸದ ಹೂ ಮಳೆ ಜಿನುಗುತ್ತಿದೆ ನನ್ನಲ್ಲಿ, ಸಂಕೋಚದ ಹೊನ್ನಲೆ ಹರಿಯುತ್ತಿದೆ ಕಣ್ಣಲಿ, ನಾನೆಯುನಿ ಮುಸ್ಸಂಜೆಯಲಿ ನನ್ನೆದೆಯ ಬಡಿತವು ನೀ, ಹೃದಯದಲ್ಲಿ ಬೆರೆತವನಿ, ಮೊದ ಮೊದಲು ನನ್ನೊಳಗೆ ಉದಯಿಸಿದ ಆಸೆಯು ನೀ, ನನ್ನವನೇ ಎಂದಿಗೂ ನೀ, ಉಲ್ಲಾಸದ ಹೂ ಮಳೆ ಜಿನುಗುತ್ತಿದೆ ನನ್ನಲ್ಲಿ. ಜೇನಸ್ ಅವರು thank you ಜೇನಸ್ ಅವರೇ. ನೀರಾಟವಾಡಿದರು ಸರಸದಲ್ಲಿ ಸಾರಸ ನೇತ್ರೆಯರು, ಅವು ಬರ್ಪುಜಿ ಆತೆ ಬರ್ಪುಜಿ. ಜೇನಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮುಲ್ಪ ಹಂಗೆ ಚಂಡಿ ಆಪುಣ್ಗೆ ಪುಚ್ಚೆನ ಕೆರಿಯರ ಹಾಕಿರೋದಲ್ಲಿ ಪುಚ್ಚೆ ಪೋಂಡ್ಗೆ ಪುಚ್ಚೆ ಪೋಂಡು. ಉಸಿರಾಗುವೆ ಹಸಿರಾಗುವೆ ಸೂರ್ಯ ಚಂದ್ರ ಇರುವರೆಗೂ, ಉಸಿರಾಗುವೆ ಹಸಿರಾಗುವೆ. ಅವು ಬರ್ಪುಜಿ ಆತು. ಜೈನಸ್ ಅವರೇ ಸಪೋರ್ಟಿಂಗ್ ಅಲ್ಲಿ thank you. ಆಯ್ತಾ ಕಿನ್ನಿತ್ತೆ ತಲೆ ತಿರ್ಗುದು ಬೂರ್ ಈರೆ ಅವು ಪುಚ್ಚೆಲೇನು ಪೂರ ದಾದ ಗೊತ್ತಿಲ್ಲ ಐಕ್ ಪೂರ ಪರ್ತಿದಿಲೆ ಫಸ್ಟ್ ಕೆಬಿಕ್ ಆಯ್ತಾ ಪುಚ್ಚೆಲದ ಕೆಬಿಕ್ ಪೂರ ಪರ್ತಿದಿದ್ದು ಕುಲ್ಲಲೆ ಬಕ ಸಂಪತ್ತಗಳು ಒಂಜಿ ಪರ್ತಿ ಕೊರ್ಲೆ. ಹಾಯ್ ಚೆಲ್ವರಾಯ್ ಅವರೇ, welcome welcome. ಒವ್ವಾಂಡಲ ಪಲ್ಲೆ ಮಾರ್ರೆ ಅರ್ಧ ಅರ್ಧ ಬಂದಿದೆ ಪಕ್ಕ ಪುಲ್ಲು ಬಂತಂಡ ಯಾನ್ ಮೂಲುಪ್ಪೆನಾ ಸಂಪತ್ತು ಯಾನ್ ಮಿನಿ ಪುಲ್ಲು ಪತ್ತೆ ಬಂದ್ರೆ ಯಾನ್ ಮೂಲಿತುದುವೆನ ಯಾನ್ ಮೂಲ ಆಳೆಲ್ಲ ಮಿತ್ತಿತ್ತುದು ಅಲ್ಪ ಸಿಂಗರ ಅದು. ಮೈನಾ ಓ ಮೈನಾ ಏನಿದು ಮಾಯೆ ಜಮ ಓ ಮೈನಾ ಓ ಮೈನನಾ ಓ ಮೈನಾ ಓ ಮೈನಾ ಏನಿದು ಮಾಯೆ, ಮನಸ್ಸಿಲ್ಲದ ಮನಸ್ಸಿನಲ್ಲಿ ಮಾಯರ ಮಾಯೆ, ಇಂದು ಕಂಡ ನೋಟವೇ ಮುಕ್ತಿ ಮೇಳವಾಗಿದೆ, ಆತಿ ಬರ್ಪಿನಿ ಎಂಕ ಆತಿ ಬರ್ಪಿನಿ. ಶಾಂತಕ್ಕ ಉಗ್ಗ ಉಂಡರ ಆಕೆನೊಂದಿಲ್ಲ. Like done sister, thank you thank you ಚೆಲುವರಾಯವರು, thank you. Saanvi ಅಕ್ಕ ಈರ್ ಸಿಂಗರ ಆಕೆನೊಂದುಲ್ಲೇರು. ಸಾನ್ವಿ ಸಿಸ್ ಈರ್ ಸಿಂಗರ ಬಂದಕ್ಕೇನೊಂದುಲ್ಲೇರು. ಒಂದು ವಾಕ್ಯದಲ್ಲಿ ಉತ್ತರಿಸಿ. ಸಂಪತ್ ಹಾಯ್ ಬರೋದಿಲ್ಲೇರು. ಲಾವಣ್ಯ ಸಿಸ್ ಸಪೋರ್ಟಿಂಗ್ ನೋಡಿರು. ಸಾನ್ವಿ ನಿಮಗೆ ಒಂದು ಕ್ವಶನ್ ಕೊಟ್ಟಿದ್ದೇವೆ ನಾವು, ನೀವು ಸಿಂಗರ ಅನ್ನೋ ಒಂದು ಕ್ವಶನ್ ನಮ್ದು ಉದಯಣ್ಣನವರದ್ದು, ನೀವು ಉತ್ತರಿಸಿ ಆಯ್ತಾ. ಅಣ್ಣೆ ಎಂಚ ಉಳ್ಳೇರು ಅಣ್ಣೆ ಟಿವಿ ಜೋರ್ ದಿದ್ಕೊಳ್ದಿರು ಅಣ್ಣೆ ಟಿವಿ ಜೋರ್ ದಿದ್ಕೊಳ್ದಿರ. ಸೆಕೆಂಡ್ ಡ್ಯೂಟಿ ಫಸ್ಟ್ ಡ್ಯೂಟಿ ಅದು ಬರ್ತೀನಿ. ಆ ಟಿವಿ ಜೋರ್ ದಿದ್ದು ಕುಲೊಂದಿರ ಅಲ್ಲಿ ಮೊದಲ ಪದ್ಯ ಬರ್ಚಿನ್ ಅಂಚಾರು ಸೇಫ್ ಆದುಲ್ಲೇರು. ಗೊತ್ತಾಂಡ ಅಮ್ಮೆ ಆ ಸೇಫ್ ಉಲ್ಲೇರಿ ತೆತ್ತೆ ನಿಕುಲು ಬೊಕ ಫಸ್ಟ್ ಬನ್ನಿ ಏಕೆ ಬನ್ನಿ ಲೈವ್ ಬಂದಾಗ ಕಾಟನ್ ಪುರ ಕಾನೋಡು ಇಲ್ಲಿ ಕೊಡಲಾಗುವುದಿಲ್ಲ, ಕಾಟನ್ ಎಲ್ಲ ಕೊಡಲಾಗುವುದಿಲ್ಲ, ಕೆವಿಗೆ ಇಟ್ಟುಕೊಂಡು ಬನ್ನಿ ಬಂದು ಸಾನ್ವಿತ್ತೆ ಮಲ್ಲೊಂಜಿ ಪದೇ ಪಡಿಯರು ಏನ ತುಕ್ಕ ಚಂದಕ್ಕಿಂತ ಚಂದ ನೀನೆ ಸುಂದರ ನಿನ್ನ ನೋಡ ಬಂದ ಬಾನ ಚಂದಿರ ಅಂದ ಚಂದವು ನೀನೇ ಎಂದೆನು ಅಂದ ಚಂದ ಚಂದ ಅಂದ ಚೆಂದುಳ್ಳಿ ಚೆಲುವೆ ಓ ನನ್ನ ಒಲವೇ ಚಂದಕ್ಕಿಂತ ಚಂದ ನೀನೆ ಸುಂದರ ನಿನ್ನ ನೋಡ ಬಂದ ವಾನ ಚಂದಿರ. Bye Lavanya sis, bye, thank you so much, thank you thank you. Lavanya Sampath Pujari ಸುಂದರಯ ಪನ ಸುಂದರ್ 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 ಏರ್ ಮಾರ್ರೆ ಅವು ಒಂದಿಯೇ ಕಿಚ್ಚನ ಪಿಕ್ಚರ್ದ ನಮ್ಮ ಸ್ಪರ್ಶ ಪಿಕ್ಚರ್ ಉಂಡತೆ ಸುದೀಪ್ನ ಫಸ್ಟ್ ಪಿಕ್ಚರ್ ತೋಜರ ಸ್ಪರ್ಶ ಐಟ್ ಸುದೀಪ್ ಲ ಬಕ್ಕ ಏರ್ ಕುಡರ್ತಿ ಪೊಣ್ಣೀರ್ ಗೊತ್ತಿನಾಲ್ ನನ್ನ ಪುದರ್ ಇನ್ನೆ ಬರ್ಪು ಜಿಂಕ್ ಜೇನೆ ಸರ್ ಸಪ್. Thank you ಜೇನೆಸ್ ಅವರೇ, thank you so much, thank you. ಯಾನು ಎಲ್ಯಾತೀನಿ ಯಾನು ಮಲ್ಲಾತೀನಿ ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ಆ ತನನ ನಿನ್ನ ಧರಣಿಯಲ್ಲಿ ಹಸುವಿನ ಜನನ ಮಳೆನಾಡಿನ ಹಾಡಿನ ಪಿಸುಮಾತಿನ ಹೊಸತನ ಸವಿದೆನ. ಒಂಜಿ ಗೊತ್ತಾಪುಜಿ ಮೆಸೇಜ್ ಪಾಡಿಯ ಬೇತೆ ಲೈವ್ ಪೋಯೆದ ಈಗ ಬರ್ಪೇರ್ ಅಂದ್ ಗೊತ್ತಾಪುಜಿ ಅಂಚಿನಕುಲು ಪನೊಂದುಲ್ಲ. ಇಜ್ಜಿ ಉಲ್ಲೇರ್ ಬರ್ಪೇರಿ ಯಾರು ಪಾಡೊಂದು ಉಪ್ಪುವೆರ್ ಮೆಸೇಜ್ ಆಂಡ್ ಉಪ್ಪುವೆರಿಯೇ ಇನಿ ಹತ್ತು ಬರ್ಪೇರು ಉದಯಣ್ಣ ಮಸ್ತಿನ ಒಂಜಿ ಬರೋಂದುಲ್ಲೇರು. ಓ ಬರ್ಸ ಬರ್ಸ ಮಳೆ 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 ಜಯನಸವರೇ thank you. ಸಂಪು ಕೂ ಪನೊಂದುಲ್ಲೇರು ಸಂಪು ಪೋಯೆರ ಅಂದ್ ಪದ್ದೆಗೆ ಬಲ್ಕಿದೆಲ ಇತ್ತದ ಆದೆ ವನಸು ಉದಯಣ್ಣ ಆಕಿನೊಂದುಲ್ಲೇರು ವನಸು ದಾದೆಗೆ ಚಾನ್ ದೂರ ಪೋಪಿನಿ ಗಡಿ ಗಡಿ ಪನೊಂದುಲ್ಲೇರು. Thank you thank you ಜಯನಸ್ ಅವರೇ ಬೇರೆ ಅಂದೆ. Okay okay thank you thank you. Sampath Pujari hi ಪನೊಂದುಲ್ಲೇರು. ಕುಂಟು ದೆಪ್ಪೆರೆ ಬರ್ಸ ಜೋರು ಸಂಪು ಆ ಪೋಲಿ ಪೋಲಿ ಕುಂಟು ದೆಪ್ಪಲೆ ಕುಂಟು. ದಿನೇಶ್ ಮಂಗಳೂರು ಬರ್ತೆ hi Dinesh bro, welcome welcome. ಓಲ್ಲರಿ ದಿನೇಶ್ ಬ್ರೋ ಪತ್ತೆ ಇಜ್ಜಿ ಒಡೆ ಪೋತಾರೆ ಈ ಸಲ ಒಡೆ ಪೋಯಾರ ಗುಜರಾತ್ ಪೋಯಾರ ಕೇರಳ ಪೋಯಾರ ಅತ್ತು ಕೊಟ್ಟಿಯೂರಿಗೆ ಪೋಯಾರ ಒಡೆ ಪೋಯಾರ ಈ ಸಲ ದಿನೇಶ್ ಬ್ರೋ ಪನೋಡು ಇರು ಇರು ಓಲು ಪತ್ತನೆ ಇಜ್ಜಿ ಮಾರ್ರೆ. ಸಂಪತ್ ಪೂಜೆ ಶಾನ್ ಕುಂಟು ನುಂಗುದಿಜಿ ಅತ್ತೆ ಇತ್ತೆ ಅವ್ವೆ ಬಂಗ ಅವನ್ನಂದು ಕುಂಟು ನುಂಗುಜಿ ಅವು ಗಡಿ ಗಡಿ ಬರ್ಸಾರ್ಪಿನಿ ಸಂಪತ್ತು ಗಡಿ ಗಡಿ ಕುಂಟು ಪೋದು ಎತ್ತು ಬರೋಡು. ಎಂಕ ಕಿನ್ಯ ಬೂತಾಯಿ ಪುಲಿ ಮುಂಚಿ ಬೊಕ್ಕ ರೈಸ್ ವಾವ್ ಸೂಪರ್ ಸೂಪರ್ ಅತ್ತೆ ಅವ್ಳು ಕಿನ್ಯ ಬೂತಾಯಿ ತಿಕ್ಕುಂಡೆ ಫಾರಿನ್ಡ್ ಅಂದು ಸಂಪು ಪನೊಂದುಲ್ಲೇರು. ಓ ಮಾತ ಮೀನ್ ತಿಕ್ಕುಳುದೇ ಅನ್ನ ಫಾರಿನ್ಡ್ ಪಲ್ಲೆ ತುಕೋರ ಓ ಮಾತ ಮೀನ್ ತಿಕ್ಕೊಂಟುಕ ಅಂದು ಸಂಪು ಪನೊಂದುಲ್ಲೇರು. ಗಮ್ಮತ್ತು ಉದಯಣ್ಣ ಪನೊಂದುಲ್ಲೇರು ಅಂದರೆ ಗಮ್ಮತ್ತು ಅರೆಗೆ ಏಪಲ ಗಮ್ಮತ್ತು ಉದಯಣ್ಣ. ಚೀನದಲ್ಲಿಯೋಳೆ ನೀನ ಕಣ್ಣೋಳೆ ಸೊಬಗೆ ಮೈ ತುಂಬಿದೆ ಹಂಸ ನಡೆಯೋಳೆ ಎದೆಗೆ ಇಳಿದೋಳೆ ಜೀವ ಜಲ್ಲೆಂದಿದೆ. ನನ್ನ ನಿಲ್ದಾಣ ಏನಿದೆ ಫಾರಿನ್ ಉಪ್ಪುನು ಉದಯಣ್ಣ ಪನೊಂದು ಅಂದು ಫಾರಿನ್ ಅತ್ತ ಶಾನ್ ಇರೆ ಕಜಿಪ್ಪುದಾದೆ ನೈಟ್ ಶಾಂತ ಸಿರೆ ನೈಟ್ ಕಜಿಪ್ತಾದೆ ಪಲ್ಲೆ ಮಧ್ಯಾಹ್ನ ಕಜಿಪ್ ಅಂತಿಜೆ ಮಧ್ಯಾಹ್ನ ದಾದೆ ಕಜಿಪ್ಪುಯೇ ಶಾಂತ ಸಿಸ್ ಆ ಸಂಪತ್ತಿಗೆ ದಾದೆ ಕಜಿಪ್ ಮಧ್ಯಾಹ್ನ ಪಲ್ಲೆ ತುಕ ಕಜಿಪ್ ಪಲ್ಲೆ ಒರಿ ಎರಿ ಒಂಜಿ ಕಜಿಪ್ ಪಲ್ಲೆ. ಆ ಪೂರ್ಣಿಮಾ ಸಿಸ್ ಪೋಯರಾ ಊರುಗು ಬನ್ನಗ ಚಾಕಿ ಕನಲೆ ಅವೇ ಉದಯಣ್ಣ ಅಂದ ಎಂಕ್ಲೊಂಜಿ ರಡ್ಡ್ ಎಕ್ಸ್ಟ್ರಾ ಕನ್ಲೆ ಚಾಕಿ. ದುಬೈ ಉದಯಣ್ಣ ಹೌದೌದು ದುಬೈ ಉದಯಣ್ಣ. ದೂರದ ಊರಿಂದ ಹಮ್ಮಿರ ಬಂದ ಜಟಾರಿ ಸೀರೆ ತಂದ. ಉಪ್ಪಡು ರೈಸ್ ಆ ಸೂಪರ್ ಸೂಪರ್. ಮೊಸರು ಮೊಸರು ಮೀನ್ ಬೆಜ್ಜೆ ಮೊಸರು ಏನು ಇವತ್ತು ಹೇಮಂತ್ ಪದ್ಯಕ್ಕೆ ಏನು ಬಲ್ತೀನಿ ಹೇಮಂತ್. ಸಂಗೀತ ಬಲೆ ಕಷಾಯ ಪರ್ಕ ಬರ್ತೆ ಬರ್ತೆ ಕಷಾಯ ದೀಲೆ ಬರ್ತೆ. ಶಾನ್ ಇರೆಗ್ ದಾಯಿಗ್ ಎಲ್ಯ ಪುಕ್ಕಟ್ಟೆ ಬಾಲೆನ ಆಕೇನೊಂದುಲ್ಲೆರ್ ಶಾಂತ ಆಯ್ ಪನೊಂದುಲ್ಲೆರ್. ನೈಟಿಗ್ ದಾಲ್ ಬೀಟ್ರೂಟ್ ಪಲ್ಯ ಬಟಾಟೆ ಫ್ರೈ. ಓ ನೈಟಿಗ್ ಸ್ಪೆಷಲ್ ಉಂಡು ಮಾರ್ರೆ. ದಾಲ್ ಉಂಡುಗೆ ಬಟ್ ಬೀಟ್ರೂಟ್ ಪಲ್ಯ ಉಂಡುಗೆ ಬಟಾಟೆ ಫ್ರೈ ಉಂಡುಗೆ. ಹಾಯ್ ಭಟ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಜೇನೆಸ್ ಅವರು ಸಾನ್ವಿ ಪನ್ಪೆ ಮೂಲು ಬರ್ಸ ಜೋರ್ ಬರೋನು ಜೋರ್ ಕಳ್ಕೊಡಾಪುಂಡು ಬರ್ಸವನ್ನ ಪನ್ಪೆ ಒಂಜಿ ನಿಮಿಷ. ಜೆ ಎನ್ ಎಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ. ಮಾತಾಡುವ ಮಂದಾರವೇ ಕಂಗೊಳಿಸಬೇಡ ಹೇಳದೆ, ನಾನೇತಕ್ಕೆ ನಿನಗೇಳಲಿ ನಿನ್ನ ಮೈಯ ತುಂಬಾ ಕಣ್ಣಿದೆ. ಬಕ್ ಆತೆ ಬರ್ತೀನಿ ನೀವು ಕೆನ್ನೆಯ ತುಂಬ ಮಾಡಿದೆ ಮಾಡುವ ಕೊಂಕಾಟವ, ಕಣ್ಣಿಗೆ ಕಾಣುವ ಹೂವುಗಳೆಲ್ಲ ಏನೋ ಹೇಳುತ್ತಿವೆ. ಹೇಳುತ್ತಿವೆ ಮಂದಹಾಸ ಅಹನನುವೆಯ ಶ್ರಾವಣ ಮಾಸ ಮಂದರ ಮಾಯಾಂಗೆ ಮೊಗದ ಸಾರಂಗೆ ಸೋಕಿದೆ ಮುಂಗುರುಳ ಸೋಗೆ. ಅವು ಅರ್ಧ ಅರ್ಧ ಬರ್ತೀನಿ. ಜೇನೆಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸಂಪು ಎಂಕ್ಲೆಗ್ ಬಾಯಿ ಉಂಡು ತಿನ್ನರೆ ಸಂಪತ್ತು ಶಾಂತಿ ಬಾಯಿ ಉಂಡಿಗೆ ತಿನ್ನರೆ. ಉದಯಣ್ಣ ಕೂ ಪನ್ಪೇರು ಹತ್ತು ಬಟಾಟೆ ಫ್ರೈ ಬಟಾಟೆ ಫ್ರೈ ಬಟಾಟೆ ಬಂಗುಡೆ ಪೂತ ಎಂಜಲ್ ನಂಗು ಕೊಡ್ಡೆ ತೇಡೆ ಕುರ್ಚಿ ತೊರಕೆ ಎಟ್ಟಿ ಮದಿಮಾಲ್ ಮುಳ್ಳು ಬಾಲೆ ಗೆದರಿ ಬಂದಾಸ್ ಪೂರ ತಿಕ್ಕೊಂಡು. ಓ ಆವಲಿ ಮಾರೆ. ಪವಿಗೊಂಬೆ ಅವರು ಬಂದ್ರು. ಹಾಯ್ ಪವಿಗೊಂಬೆ, welcome welcome. ನೀವು welcome. ಜೇನಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ. Thank you ಜೇನಸ್ sir, thank you. Hi Udayanna ಅಂತ ಹೇಳ್ತಾ ಇದ್ದಾರೆ ಪವಿ ಸಿಸ್. ಸೂಪರ್ ಆತುಂಡು ಸಿಸ್ ಪನೊಂದುಲ್ಲೇರು. ಅವ್ವೆ ಅವು ಅರ್ಧ ಅರ್ಧ ಬರ್ಪದ್ಯ ಅವು ಫುಲ್ ಬರ್ಪು ಜಿಂಕ್ ಸಾನ್ವಿ ಪಾಡಿರವು ಶೋಕಾತ್ಮ ಶೋಕಿತನ್ ಮಾತ್ರ ಎಂಕ್ರೇನೆ ಪ್ಲೇಜ್ ಪದ್ಯದ. ಜೆ ಎನ್ ಎಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಪವಿ ಗೊಂಬೆ ಅವರು ಕಾಫಿ ಆಯ್ತು? ಕಾಫಿ ಆಗಿದೆ ಆಗಿದೆ. ಕುಣಿದು ಕುಣಿದು ಬಾರೆ ಒಲಿದು ಒಲಿದು ಬಾರೆ ಜೀವಕ್ಕೆ ಜೀವ ತಂದವಳೆ ಜೀವಕ್ಕಿಂತ ಸನಿಹ ಬಾರೆ ಬಲವೇ ವಿಸ್ಮಯ. ಒಂಜಿ ಲೈನ್ ಬುಡ್ದು ಪೋಣ ಅಂದ ಇಟ್ಲ. ಅತೆ ಕಾಂತಾರ ಫಿಲ್ಮ್ ಸೂಪರ್ ಅತೆ. ಓ ಸೂಪರ್ ಕಾಂತಾರ ಫಿಲ್ಮ್. ನನ್ನ ಕಾಂತಾರ 2 ಬರ್ರೆ ಅಪ್ಪ ಬರ್ರೇನು ಗೊತ್ತು ಮಾರ್ರೆ. ಹೇಗಿದ್ದೀರಾ ಪವಿಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಜೆ ಎನ್ ಎಸ್ ನಿಮ್ ನೇಮ್ ಏನು? ಅವರದು ನೇಮ್ ಶಾರದಾ ಅಂತ. ಶಾರದಾ ಅವರು ಮ್ಯೂಟ್ ಸಪೋರ್ಟ್, ಅವರು ಆಫೀಸಲ್ಲಿ ಇದ್ದಾರೆ, ಹಾಗೆ ಅವರಿಗೆ ಕೇಳಿದ್ರೆ ಹೇಳ್ಬೋದು. ಈಗ ಪವಿ ಹಾಯ್ ಅಂತ ಹೇಳ್ತಾರೆ ನೋಡಿ. ಹೇಮಂತ್ ಅವರು ಪವಿಗೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸಂಪತ್ ಶಾನ್ ಕೂಲಿ ಪೊರಿ ತಿಂತನು ಯಾನ್ ಚಾಕಿ ತಿನ್ಪು ಜೀಪನೊಂದು. ಆ ಸಂಪತ್ ಚಾಕಿ ತಿನ್ಪುಜೇರಿಗೆ ಉದಯನ ಒಂಜಿ ಚಾಕ್ಲೇಟ್ ಕಮ್ಮಿ ಮಲ್ಪಲೆ ಸಂಪತ್ ತಿನ್ಪುಜೇರಿಗೆ. ಯಾನ್ ದುಬೈ ಪನ್ಪಿನ ಒಂಜಿ ಕೀನ್ಯಾ ದೇಶಡು ಉಲ್ಲೆ ಅಂದ. ಓಕೆ ಓಕೆ ಎಂಕ ಹೋಗ್ ಗೊತ್ತುಜಿ ಮಾರ್ರೆ. ತೂಕ ನಾನವರ ಬರ್ಕಾಡೆ. ಪವಿಗೊಂಬೆ ಹಾಯ್ ಹೇಮಂತ. ಪವಿ ಸಿಸ್ ನಿಮ್ಗೆ ನಾನು ಆಗ ನೀಲಿ ಕೊಟ್ಟಿದ್ದೇನೆ, ಬರ್ಲಿಲ್ವಾ ನೋಡಿ ಅಂತೆ. ಕನಸೋಯಿದು ನನಸೋಯಿದು ನನ್ನೆದೆಯಲಿ ಬಂದ ಮೊದಲ ಸಿಂಚನ, ನಾನಿನ್ನಲಿ ನೀ ನನ್ನಲಿ ಅಂದುಕೊಂಡರೆ ಎಂತ ರೋಮಾಂಚನ. ಯಾನ್ ಹಸ್ಬೆಂಡ್ಲ ಪೋತೀನಿ ಫಿಲ್ಮ್ ತೂಯರೆ ಟಾಕೀಸ್ ಗೌಲು ಲಾಸ್ಟ್ ಹಸ್ಬೆಂಡ್ ಜೋರು ಪೋಡಿನಿ ದಾಯೆ ಅವ್ನು ತೂದ ಅವು ಪೂತ ಹೊರ ಇಂಚ ಬರ್ಪುಣತಿ ಜೈಲ್ಡ್ ಪುಣಗ ಅವ್ವ ಅವು ತೂದು ಪೋಡಿನಾ. ಪಿ ಎಂ ಎಫ್ ಅವ್ರು ಬಂದ್ರು ನಮಸ್ಕಾರ ಅಂತ ಹೇಳಿದೆ. ಕಿರಣ್ ಕಿರಣ್ ಪೋದು ಬರ್ತೀರಿ ಕಿರಣ್, ಬಲೆ ಬಲೆ ಕಿರಣ್. ಶುಭ ಸಂಜೆ ಅಂತ ಹೇಳ್ತಾ ಇದ್ದಾರೆ. ನೀವು ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೇನೆ. ಪಿ ಪವಿಸಿಸ್ಗೆ ಬ್ಲೂ ಕೊಡ್ತೆ ಕೊಡ್ತೆ ಪವಿಸಿಸ್ ಇದ್ದಿರಲ್ಲ ಕೊಡ್ತೆ ಎಕಡು ಕೊಡ್ತೆ ಬೈಜ್ಜೆ ಕೇಳಿಗೆ ಪವಿಸಿಸ್ರ. ನಿಮ್ಮ ಜಾಕಿ ಏನು ತಿಂದೆ? ನಾನಿವತ್ತು ಕ್ರೀಮ್ ಬನ್ನ ತಿಂದಿದ್ದೇನೆ. ದಾಯ ಸಂಪು ಓಕೆ ಅಂದ್ರೆ ಪವಿಸಿಸ್ ಪೋಯ್ ರಾಂದಿಯೇ. ವನಸಾಂಡ್ ಪಲ್ಲೆ ಶಾಂತ ಸಿಸ್. ಆ ವನಸಾಂಡ ಓಕೆ ಓಕೆ. ತಿಂತೋ ಜೋಡಿ ವಾ ವಾ ಕ್ಯಾ ಬಾತ್ ಹೇ ಅಂತ ಹೇಳ್ತಾ ಇದ್ದಾರೆ. ಪವಿಸಿಸ್ ಪೋಯ್ ರಾಂದತೆ ಅರೆ ಕೊಡ್ತೆ ಕಡು ಕೊಡ್ತೆ ಅವು ನೀಲಿ ಅವು ಬೈದಿನಿ ಇಜ್ಜರೆಗ್ ತೋಜೋಡು ಕುಡರದೆತ್ತದ ಕೊರಡು ಆಪುಂಡು ಮಾರ್ರೆ. ಶಾನೆ ಈರು ಕೊಲ್ಲೂರಿಗೂ ಪೋತಾರ ಆಕೇನೊಂದಿಲ್ಲ ಕೊಲ್ಲೂರು ಪೋತಾರೆ. ಶಾನೆ ಟಾಪಗೌಳೆ ನಮ್ಮೊಡೆ ಆತೆ ಬರ್ಪಿನಿ ಸಾನ್ವಿ ಎಂಕ್ ಆತೆ ಬರ್ಪಿನಿ ಪದ್ಯ. ಶಾನೆ ಟಾಪಗೌಳೆ ನಮ್ಮ ಹುಡುಗಿ ಶಾನೆ ಟಾಪಗೌಳೆ. ಎಸ್ ಅಂತ ಸಿಸ್ ಪನೊಂದುಲ್ಲೆರ್ ಅಂದು ಪೋತೆ ಸಂಪು ಪನೊಂದುಲ್ಲೆ ಕಪ್ಪು ಅಕ್ಕ ಬೈಜ್ಜೆರೆ ಮಂತ್ ನನ ಬರೋಡು ಬರ್ಪೆರೆ ಗೊತ್ತು ಒಲ್ಲ ವಿಡಿಯೋ ಎಡಿಟಿಂಗ್ ಉಂಡದ ನನಗೆ. ವನಸುಂಡರ ಕೇನೊಂದುಲ್ಲೆರ್ ಕಿರಣ್ ಬ್ರೋ ಸಿಸ್ ಎಕ್ಕಡು ಒಂಜಿ ಪದ್ರಡರೆ ವನಸೊಂದು ಕುಲ್ದೆ ಚಟ್ನಿಲ ಎಂಕ್ಲೆಗ್ ನುಂಗೆಲ್ ಚಟ್ನಿ. ಸಂಪತ್ತಿರೆಗ್ ಕುಪ್ಪಿಯಾವ ಡ್ಯೂಟಿ ಫ್ರೀ ಇದಾವ ಕೆಲವೊಂದು ಅರೆಗ್ ಒವ್ಲಾವ್ ಕನ್ಲೆ ಹೊರ ಸ್ವೀಟ್ ಬೋರ್ಡ್ ಎಂಕ್ ಉದಯಣ್ಣ ಹೊರ ಸ್ವೀಟ್ ಬೊರ್ಚು ಬರ್ಮಿನ್ ಕೂಡ ಬೋರ್ಡ್ ಬರ್ಮಿನ್ ಮಾರ್ರೆ. ರಾಣಿ ನೀನು ನಮ್ಮ ಕಲ್ಯಾಣವೇ. ಅವು ಪೂರ ಸಾನಿ ಚೂರ್ ಚೂರ್ ಬರ್ಪಿನಿ ಎಂಕ್. ಅಣ್ಣ ಚೂರ್ ಚೂರು ಒಂಜಿ ರಾಗ ಚೂರ್ ದೆಪ್ಪೆ ಬಕ್ಕ ಇಲ್ಲ ಬಕ್ಕ ಒಂದೇಜಿ ಸೌಂಡ್ ಏಜಿ. ಸ್ವೀಟ್ ಇತ್ತೆ ತಿಂಡೆ ಭಯಂಕರ ಈರು ಪನೊಂದುಲ್ಲೆರ್ ಏರಿಯೆ ಭಯಂಕರ ಹೇಮಂತ್ ದಾದಾಂಡ್. ರಾಜೇಂದ್ರ ಕುಲರ ಕುಲರ್ ಅವ್ರು ಬಂದ್ರು ಹಾಯ್ ಕುಲರ್ ವೆಲ್. ಎಡ್ಡೆ ಬಾಲೆ ಅವೇನು ಪೂರ ಕೇನೊಡ್ಚು ಅವೇನು ಪೂರ ಕೇನೊಚ್ಚು ಆರ್ ಎಡ್ಡೆ ಬಾಲೆ ಆತೇರಿಗೆ ಬಾರ್ ನಮ್ಮ ಪಂತೆರಿಗೆ ಗುಡ್ ಬಾಯ್ ಆತೇರು. ನನ್ನ 4 ಡೇಸ್ ಉಂಡು ಪಲ್ನೆ ಶಾಂತ ಸುದೇವರೆ ಒಂಜಿ ದಿನ ಕೂಡ ಹೆಚ್ಚಾಳ 3 ಡೇಸ್ ನಿನ್ನ ಮಾರ್ಯಾನು ನನ್ನ ಕೂಡ 4 ಡೇಸಾ ದಾದ ಮಾರಂದು. ಬೇಲ್ ಬೇಲ್ ಹುಡುಗರೇ ಅಂತ ಹೇಳ್ತಾ ಇದ್ದಾರೆ. ಹೌದು ಬೇಲ್ ಬೇಲ್ ಹುಡುಗರೆಲ್ಲ. ಚಾ ಪರಿಯಾರ ಚಾ ಪರಿಯೆ ಪರಿಯೆ ಅಂದಿಯ ಸಿಸ್ ತೆಲ್ತು ತೆಲ್ತು ಸಾಕಾಂಡು ಡೈರಿ ಇತ್ತುಂಡ ಕೇಂಡ ಡೈರಿ ಮಿಲ್ಕ್ ಇತ್ತುಂಡ ಕೇಂಡೇರಿಗೆ ಇತ್ತೆ ದಾದ ವನಸು ಇತ್ತೆ ವನಸು ಇತ್ತೆ ಒಡೆ ಮಲ್ಪುನ ವನಸು ಇತ್ತೆ ವನಸು ಇಜ್ಜಿ ಬೈಯಡು ಪವಿ ಜೆತ್ತೆರ್ಡ ಅವೇ ಪವಿ ತೇರು ಯಾನ್ ಅರೆ ಕೊರಿಯ ಗೊತ್ತುಂಡ ಯಾರ್ ಪೋತಿ ನಾನ್ ಶಾನ್ ಬಲೆ ಪನೊಡ್ಚಿ ಎನ್ನ ಎಡ್ಡೆ ಆಪುಜಿ ಎಂಕ್ ಪನೊಂದುಲ್ಲೇರು ಅಲ್ಲಿ ಕಪ್ಪು ಸಿಸ್ ಬತ್ತೇರು ಹೇಮಂತ್ ಕೇನೊಂದುಲ್ಲೇರು ಕಪ್ಪು ಸಿಸ್ಸನ ಕ್ರಾಸ್ಟ ಸಿಸ್ ಹಾಯ್ ಲೈಕ್ ಪನೊಂದುಲ್ಲೇರು ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ಭುವನಂ ಗಗನಂ ಸಕಲಂ ಶರಣಂ ಆತಲ ಬರ್ಪಿನಿ ಪನ್ಪಿನಿ ಐರ್ದು ಎಚ್ಚ ಬರ್ಪುಜಿ ಅವು ಬರ್ಪುಜಿ ಅವು ಚೂರು ಕಷ್ಟ ಉಂಡ ಅಂದತೆ ಸಾನ್ವಿ ಪದ್ಯ ಇರೆಗ್ ಬರ್ಪುಣೆ ಸಾನ್ವಿ ಅವು ಫುಲ್ ಪದ್ಯ ಭುವನಂ ಗಗನಂ ಸಂಪುಗ್ ಬರ್ಪುಣ ಜೇನಸ್ ಅವ್ರು thank you ಜೇನಸ್ ಅವರೇ thank you. ಕಪ್ಪು ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದೆ ಕಪ್ಪು ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಸೂಪರ್ ಸೂಪರ್ ಮಾಮಿ. ರಾಜೇಂದ್ರ ಅಣ್ಣ ಯಾನ್ ಕೊರಿಯ ರಿಟರ್ನ್ ಕೊರ್ಪಾರೆ ಅಣ್ಣ ಪ್ಲೀಸ್. ರಾಜೇಂದ್ರ ಅಣ್ಣ ಯಾನ್ ಕೊರಿಯ ರಿಟರ್ನ್ ಕೊರ್ಪಾರೆ ಅಣ್ಣ. ರಾಜೇಂದ್ರ ಅವರೇ ನಿಮ್ಗೆ ಉದಯ ಅಣ್ಣನವರು ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ. ಹೇಮಂತ್ ಹಾಯ್ ಪನಂದಿಲ್ಲ. ಜೆ ಎನ್ ಎಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿ thank you J N S ಅವರೇ. ರಾಜೇಂದ್ರ ಅಣ್ಣ ಯಾನ್ ಕೊರಿಯ ರಿಟರ್ನ್ ಕೊರ್ಪಾರೆ ಅಣ್ಣ ಆಕೇನೊಂದುಲ್ಲೇರು ನವ್ವೆ ಸಪೋರ್ಟಿಂಗ್ ಮೆಸೇಜ್ ಫುಲ್ ಅವ್ವೆ. ಉದಯ ಅಣ್ಣ ಸಪೋರ್ಟಿಂಗ್ ಮೆಸೇಜ್ ಅಲ್ಲಿ ಇದ್ದಾರೆ. ಜೆ ಎನ್ ಎಸ್ ಅವರು ಕೂಡ ಸಪೋರ್ಟಿಂಗ್ ಮೆಸೇಜ್. ಗುಂಡು ಅವರು ಬಂದ್ರು ಹಾಯ್ ಗುಂಡು welcome welcome Gundu Rao ಅವರು welcome. ಪವಿಸಿಸ್ ಪೋಯ್ನೆ ಉದಯಣ್ಣ ರಾಜೇಂದ್ರಣ್ಣ ಕೊರಿಯ ಅವಕ್ಕ ಅವು ಯಾರು ಸಪೋರ್ಟ್ ಮೆಸೇಜ್ ಪಾಡ್ದು ಬಿಡ್ತೀರ. ರಾಜೇಂದ್ರ ಅವರೇ ರಾಜೇಂದ್ರ ಕುಲಲ್ಲಿ ಇದ್ದೀರಾ? ಉದಯಣ್ಣ ನಿಮ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ನೀವು ರಿಟರ್ನ್ ಮಾಡಿ ಆಯ್ತಾ. 10 ಕೊಟ್ಟ ಪೂಜಾರಿ ಓಕೆ ಓಕೆ thank you. 10 ಕೊಟ್ಟ ಇದಾದೆ 10 ಕೊರ್ನಿ. ಹಾಯ್ ಗುಂಡಣ್ಣ ಪನೊಂದುಲ್ಲೇರು ಬಿಡು ಲಕ್ಷ್ಮಿ ಮಲ್ಪೊಚ್ಚಿ ಕುಲೆ ಪಿರಾವುಡೆ ಬರ್ಪುಂಡು ಉಪ್ಪಡು ಉಪ್ಪಡು ದಾಲ ಆಪುಜಿ ಕಪ್ಪು ಸಿಸಿ ಎಂಕುಲು ಉಲ್ಲ ಮೂನೆ ಎಂಕುಲು ಪೂರ ಉಲ್ಲ ಶಾಂತ ಸಿಸು ಉಲ್ಲೇರು ಆರು ತುಲಿ ಆರು ಉಲ್ಲೇರು ಶಾಂತ ಸಿಸು ಉಲ್ಲಾರತ್ತೆ ಅಲೆ ಸಂಪತ್ತು ಉಲ್ಲೇರು ಬಕ್ಕ. ಕಪ್ಪು ನೀವು ಯಾವಾಗ ಬೋಲ್ಡು ಬೊಲ್ದು ಕಪ್ಪು ನೀವು ಯಾವಾಗ ಬೊಲ್ದು ಸೂಪರ್ ಇಂಚ ಉಲ್ಲಾರು ಯಾಗುತ್ತೀರಾ ಯಾವಾಗ ಬೊಲ್ದಾಗುತ್ತೀರಾ ಹಾಗೆ ಕಪ್ಪು ಸಿಸೀರು ಸಂಪ ಕೆಲವೊಂದು ಹೇಮಂತ್ ಉಲ್ಲೇರು ಮೂಲೆ ಉಲ್ಲೇರು. Uday bro gift done please return ಅಂತ ಹೇಳ್ತಾ ಇದ್ದಾರೆ ಜೆ ಎನ್ ಎಸ್ ಅವರು. ಜೆ ನೀ ಉದಯಣ್ಣ ಜೆ ಎನ್ ಎಸ್ ಗಿಫ್ಟ್ ಕೊರಿಯರ್ ಗಿರೆಗ್. ಲತ್ತು ಜವನೆ ಮಾರ್ರೆ ಅಣ್ಣ ಹತ್ತು ಪೂಜಾರಿ ಪನೊಂದುಲ್ಲೇರು ಆರು ಉದಯಣ್ಣೆ ಆರು ಎಂಕ್ಲೆ ಕಣ್ಣೆ ಉದಯಣ್ಣೆ. ಕಪ್ಪು ಸಿಸ್ ಈರ್ನ ವಿಡಿಯೋ ಸೂಪರ್ ಎಂಕ್ ಮಸ್ತ್ ಇಷ್ಟ ಅಂಡು ವಾಯ್ಸ್ ಸೂಪರ್. ಏ ಕಪ್ಪು ಸಿಸ್ ವಿಡಿಯೋ ಪಾಡ್ದಾರೆ ನೀ ಗೀತಾಂಜಲಿದ ಪಾಡ್ದಾರೆ. ಸ್ವಾತಿ ಓಲೇರು ಮೇರ್ನ ಸ್ವಾತಿ ಓಲೇರು ಹೆಂಗ್ ಗೊತ್ತುಜಿ ಮಾರ ಸ್ವಾತಿ ಬೈದಿನ ಇಜ್ಜಿ. ಶಾಂತ ಸಿಸ್ thank you ತೂಯೇ ಇರ್ನ ಕಮೆಂಟ್ ಬನದಲ್ಲೇರು. ದಾದಿ ಅಸ್ಪಿಲ್ ಉಲ್ಲರು ಸ್ವಾತಿ ಹೈಡ್ ಉಲ್ಲೇರಾ ಎಂಚಿನ ಎಂಕ್ ಅರ್ಥನೇ ಇಜ್ಜಿ. ಶಾಂತ ಸಿಸ್ ಇರ್ನ ವಾಯ್ಸ್ ಎಂಕ್ ಕೇನರೆ ಆಪುಜಿ. ಶಾಂತ ಸಿಸ್ ಎನ್ನ ವಾಯ್ಸ್ ಎಂಕಿ ಕೇಂದ್ರೆ ಆಪುಜಿ. ದಾಯೆ ಸಿಸ್ ಅಂಚ ಇಜ್ಜಿ ಎಡ್ಡೆ ಉಂಡು ವಾಯ್ಸ್ ಇನ್ನ ವಾಯ್ಸ್ ಶೋಕುಂಡು ಕಪ್ಪು ಸಿಸ್ ಕ್ರಷ್ಟ ಸಿಸ್ ಇನ್ನ ವಾಯ್ಸ್ ಶೋಕುಂಡು ಎಂಕುಲ್ ಕೇನ್ವಾ. ಹೆಂಡತಿಯೊಬ್ಬಳು ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದೆ ಕೋಟಿ ರೂಪಾಯಿ. ಹೆಂಡತಿ ಹಲೆ ಮಾರಿ ಸಿಕ್ಕರಂತೂ ನಾನು ಒಬ್ಬ ಸಿಪಾಯಿ ನಾನು ಒಬ್ಬ ಸಿಪಾಯಿ. ಮಸ್ತ್ ಮಸ್ತ್ ಎಡ್ಡೆ ಲಾಗ್ ಮಲ್ಪುಲೆ ಓಕೆ ಕಪ್ಪು ಸಿಸ್ ಪನೊಂದುಲ್ಲೇರು. ರಿಯಲಿ ಎಡ್ಡೆ ಉಂಡು ವಾಯ್ಸ್ ಕಪ್ಪು ಸಿಸ್ನ ವಾಯ್ಸ್ ಎಡ್ಡೆ ಉಂಡು. ಅವು ಶಾಂತ ಸಿಸ್ ಶಾನ್ ಯಾನ್ ಉಲ್ಲೆ ಪನೊಂದುಲ್ಲೆ ಸಂಪತ್. ನಾನು ಕಪ್ಪು ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಜೆ ಎನ್ ಎಸ್ ಅವರು ಕಪ್ಪು ಸಿಸ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ. ಕಪ್ಪು ಸಿಸ್ಗೆ ನೋಡಿ ಜೆ ಎನ್ ಎಸ್ ಅವರೇ ಕಪ್ಪು ಸಿಸ್ ಮತ್ತೆ ಕೊಡ್ತಾರೆ ಆಯ್ತಾ. ಕಮೆಂಟ್ ಹಾಕಿ ವಿಡಿಯೋಗೆ ಆಯ್ತಾ. ಗುಂಡ್ರಾವ್ ಅಲ್ಲ ಗುಂಡುಮಣಿ ಓಕೆ ಓಕೆ ಗುಂಡುಮಣಿಯವರೇ welcome welcome. ಅವು ಜಂಪ್ ಸಂಪು ಪನೊಂದುಲ್ಲೇರು ಕಪ್ಪು ಬೊಕ್ಕ ಈರು ಪೊರ್ಲು ಆವೊಡಿಯೇ ಪನೊಂದುಲ್ಲೇರು ಆರ್ ಪೊರ್ಲುಲ್ಲೇರಿ ಆರು ಯಾನ್ ತೂತಾರೆ ಆರ್ ಪೊರ್ಲುಲ್ಲೇರು ಮಸ್ತ್. ಮೊರನವರ ಬತ್ತಿತ್ತೀರು ಬೊಲ್ದಾದ್ ಬತ್ತಿತ್ತೀರು ಮೊರನವರ. ಓಕೆ ಜೆ ಎನ್ ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಉಲ್ಲೆ ಉಲ್ಲೆ ಶಾಂತ ಸಿಸ್ ಪನೊಂದುಲ್ಲೇರು. ನಾನು ಕಪ್ಪು ಶಾರ್ಟ್ ಜಿ ಕಮೆಂಟ್ ಮಾಡಕ್ಕೆ ಆಗಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ಕಮೆಂಟ್ ಮಲ್ಪೆರ ಆಪುಜ್ಜಿಗೆ ಶಾರ್ಟ್ಗ್ ಅವರಿಗೆ ಗೊತ್ತಾಯ್ತು ನೀವು ಕೊಟ್ಟಿದ್ದೀರಾ ಅಂತ ನಿಮ್ಗೆ ಕೊಡ್ತಾರೆ ಆಯ್ತಾ. J N S done message ಆಗ್ತಾ ಇಲ್ಲ ಅಂತ ಹೇಳ್ತದೆ. ಒಂದ ಜೆ ಎನ್ ಎಸ್ ಡನ್ ಆಗ್ತಾ ಇಲ್ಲ ಅಂತೆ. ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಉಡುಪಿ ಸಿಸ್ ಬಂದ್ರು hi Udupi sis welcome welcome. ನಾನು ಕಪ್ಪು ಹೌದಾ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಪೊರ್ಲು ಸಪ್ಪು ಪನೊಂದುಲ್ಲೆ ಅಂದನ್ ಕಪ್ಪು ಸಿಸ್ ಪೊರ್ಲು ಲೇರು. ಉದಯ ಪೂಜಾರಿ ಪ್ಲೀಸ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ. ಉದಯಣ್ಣ ಜೆ ಎನ್ ಎಸ್ ರಿಟರ್ನ್ ಮಲ್ಪ್ಲೆ, ಅದು ನಿಮ್ಗೆ ಡನ್ ಆಗುದಿಲ್ಲ ಅಂತೆ, ಕಮೆಂಟ್ ಆಗುದಿಲ್ಲ ಅಂತೆ, ಕೊಟ್ಟಿದ್ದಾರೆ ಅಂತೆ ಅವರು. ನಾಯ್ಕೆರೆ ಮದಿಮಾಲ್ ಆತೇರೆ ಶ್ರೀ ಅಕ್ಕ, ನಾಯ್ಕೆರ್ ಮದಿಮಾಲ್ ಆತೇರಿ ಅವೆಂಚ ಮದಿಮಲ್ಗೆನಾ? ಏಪ ಮದಿಮೆಗೆರೆ ಏಪ ಏ ಮದಿಮೆ ಎಂಕ್ ಗೊತ್ತೆಜ್ಜಿ, ಎಂಕ್ ಪಂತೀನಿ ಇಜ್ಜಿ ಮಾರ್ರೆ. ನನ್ನ ತಲೆಗೆ ಮಾಡಿ ಕಷ್ಟ. ಅಯ್ಯೋ ದೇವ, ಜೇನ ಹೇಳಿದ್ದಾರೆ. ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣೀ ಲೋಲ, ನಿನ್ನಯ ಪಾವನ ಪಾದಗಳ ಮಹಿಮೆಯ ಬಣ್ಣಿಸಿ ಮಾತುಗಳ ತಂದೆ ವಿಠಲ. ಓ ಪಾಂಡುರಂಗ ಪ್ರಭೋ ವಿಠಲ ವೇಣುಗೋಪಾಲ ರುಕ್ಮಿಣೀ ಲೋಲ. ಗೀತಾಂಜಲಿ ಬೈಯಗು ಬರ್ಪಲ್ ಆಚಿ ಗಂಟೆಗೆ. ಓಕೆ ಓಕೆ ಗೀತಾಂಜಲಿ ಬೈಯಗತೆ ಕಮಿಂಗ್ ಸೂನ್. ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ, ಬೆಳಕ ತೋರಿ ನಡೆಸುವ ಯೋಗಿ ವರಿಯನೇ. ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ. ಕಪ್ಪುಗು ಬಕೆಟ್ಲ ಬಕ್ಕ ಒಂದುಲ ದಾಯಿ ಕೊರ್ಪಿನಿ, ಬಕೆಟ್ಲ ಬಕ್ಕ ಮೈಸೂಡಿಲ ದಾಯಿ. ಕೋರಿ ಏತು ಪೊರ್ತುಗು ಪೋಂಡು ಗುಂಡು ಅಣ್ಣ ಇಲ್ಲಾಗ ಕೋರಿ ಕಂಡ್ರೆ ಪಂತೇರ್ಗೆನ ಕಾಮಿಡಿ ದಾಯಕ ಮಲ್ಪುವರ ದುರ್ಗಾ ಸಿಸ್. ಯಾನ್ ಕಾಮಿಡಿ ಮಲ್ದಿಜಿ ಗುಂಡನ್ನ, ಓಲ್ ಕಾಮಿಡಿ ಮಲ್ತಿ ಯಾನ್ ಮಲ್ತಿನತ್ತವು ಅವು ದುರ್ಗಾ ಮೇರ್ ಮಲ್ತೀನಿ, ನಮ್ಮ ಕ್ರಸ್ಟಸಿಸ್ ಮಲ್ತೀನಿ, ಐಕೆ ಅಂತ ಹೇಳ್ತೀನಿ ಆತೆ. ಎಂಡತ್ತಿಡು ಬಲ್ಲಿ ಎಂಡತ್ತಿಡು ಬಲ್ಲಿಗೆ ಕೋರಿ ಬಂಜಿಗೆ ಪೋದು ಆಂಡು ಮಾರ. ಕೋರಿಗೆ ಬಂಜಿದಲೆ ಸೇಫ್ ಉಂಡು ಗೆತ್ತೆ, ಏರ್ಲ ಮಂಡೆ ಬೆಚ್ಚ ಮಲ್ಪಜಿ ಕೋರಿ ಬಂಜಿದಲೆ ಉಂಡು. ಉದಯನೆ ತೆಲ್ತೊಂದಲ್ಲೇರು ಸೂಪರ್ ಪನದಲ್ಲೇರು. ನಲಿಯುತ್ತ ಹೃದಯ ಹಾಡನು ಹಾಡಿದೆ, ನಯನವು ಬಯಕೆ ಸಾವಿರ ಹೇಳಿದೆ. ಸಂಪತ್ ಅವರು ಸಂಪತ್ ಯಾನ್ ಪೋಪೆ ಶಾನ್ ಪೋಪಿನಿ ಸಂಪತ್ ಬೆಲೆ ಪರುಂಡ ಕಪ್ಪುಗು ಪೇಂಟ್ ಕೊರೋಡು. ಆ ಇತ್ತ ಕಪ್ಪುಗು ಪೇಂಟ್ ಕೊರ್ರೆ ಪೇಂಟ್ ಬ್ರಷ್ ಅವು ಯಾನ್ ಮೈಸೂಡಿ ಅದೇನಿ. ಆ ಪೇಂಟ್ ಬ್ರಷ್ ಕಪ್ಪು ಇತ್ತ ಬೊಲ್ದು ಮಲ್ಪೇರು ಹೇಮಂತ್ ಕಪ್ಪುನು ಬೊಲ್ದು ಮಲ್ಪೇರು. ಎಕಡೆ ಪಂಡೇರು 20 ರೂಪಾಯಿ ಕೊರ್ಲೆ ಕಾಸು ಇಜ್ಜಿ ಬರೋದುಲ್ಲೇರು. ಇತ್ತ ಪೇಂಟ್ ಕಾಸು ಹೊಲ್ತು ದಾಯಿಗ ಕುಲ್ಲುಲೆ ಚೂರು ಸಂಪು ಪನೊಂದುಲ್ಲೇರು. ಹಾಯ್ ಸಂಪತ್ ಬ್ರದರ್ ಅಂಜಿ ಉಡುಪಿ ಸಿಸಿ ಎಂಕ್ ಪಂತಿನಿಜ್ಜ ಮದಿಮೆಗೆ ಅಂದ ಸಂಪು ಪಂಡೇರು. ದಾಯಿಗ ಅಂಚ ಪನ್ಪುನು ಸಂಪು ಕಪ್ಪುಗು ಪನೊಂದುಲ್ಲೇರು. ನಾಯ್ಕೆರೆ ದಾನೆ ಕೇನೊಂದುಲ್ಲೇರು. ಪಲ್ಲೆ ಸಂಪತ್ ಬ್ರದರ್ ಪನೊಂದುಲ್ಲೇರು. ಕೊಟ್ಟೆ ಜೆ ಎನ್ ಎಸ್ ಕಮೆಂಟ್ ಮಾಡೋಕೆ ಆಗ್ತಾ ಇಲ್ಲ ಮಾರ. ಜೆ ಎನ್ ಎಸ್ ಅವರೇ ಕೊಟ್ಟಿದ್ದಾರೆ ಅಂತೆ, ಕಮೆಂಟ್ ಮಾಡೋಕೆ ಆಗ್ತಾ ಇಲ್ಲ. ಉಡುಪಿ ಸಿ ಸಾಯಿ ಪನೊಂದುಲ್ಲೇರು. ಜೇನಿನ ಹೊಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿ ನುಡಿಯೋ, ವಾಣಿಯ ವೀಣೆಯ ಸ್ವರ ಮಾಧುರ್ಯವೋ ಸುಮಧುರ ಸುಂದರ ನುಡಿಯೋ. ಕುಲೆ ಪೋಂಡು ಇಜ್ಜಿ ಉತ್ತುನತೆ ಅವಳು ಜೆಪ್ಪೇರು ಸಾಂಗ್ ಏರ್ಲ ಇಜ್ಜೆರ್ ಮೂಲು ಜೆಪ್ಪೆರೆ ಅಂಕೆ ನಿದ್ರೆ ಬರ್ಪಡಿತ್ತೆ. ಎಂಕು ಒಂಜಿ ಮದಿಮೆ ಆತುಂಡತೆ ಅವು ಏಸ್ ಸಕ್ ಆತುಂಡು ಒಂಜಿ ಮದಿಮೆ ಆತುಂಡತ ಬಕ್ಕ ಎಂಚಿನ ಕೂಡ ಈ ಸಂಪುನ ಎಂಚಿನ ಈ ಸಂಪು. ಬುದ್ಧ ಶಾರ್ಟ್ ಜಿ ಕಮೆಂಟ್ ಮಾಡಿ. ಉದಯ ಅವರು ಜೇನಸ್ ಅವರೇ ನಿಮ್ಮ ವಿಡಿಯೋಗೆ ಕಮೆಂಟ್ ಆಗುದಿಲ್ಲಂತೆ, ಎಂತ ಅಂತ ಗೊತ್ತಿಲ್ಲಂತೆ, ಕಮೆಂಟ್ ಆಗುದಿಲ್ಲ. ಅವರು ನಿಮ್ಗೆ ಕೊಟ್ಟಿದ್ದಾರೆ ಅಂತೆ ಗಿಫ್ಟ್. ಕಪ್ಪು ಸಿಸ್ ಹಾಯ್, ಕಾಫಿ ಆಂಡಕ್ಕೆ ಕಪ್ಪು ಸಿಸ್ರ. ಓಕೆ ಜೆ ಎನ್ ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಜೆ ಎನ್ ಎಸ್. ಉಡುಪಿ ಸಿಸ್ ಯಾನ್ ಪರ್ಪುಜಿ ಬೈಯಾಗ ಪನೊಂದುಲ್ಲೇರು, ಮುಖ ಕಪ್ಪಾದರೂ ಪರವಾಗಿಲ್ಲ ಹೇಳ್ತಾ ಇದ್ದಾರೆ. ಮಹಾದೇವ್ ಅವರು ಬಂದ್ರು, ಮಹಾದೇವ್ ಅವರು welcome. ಚೆನ್ನಾಗಿದ್ದೀರಾ? ನಾನ್ ಚೆನ್ನಾಗಿದ್ದೀನಿ, ನೀವ್ ಹೇಗಿದ್ದೀರಾ? ಕಪ್ಪು ಚಾ ಪರಿಹಾರ ಹಾಗೆ ಕಪ್ಪು ಚಾ ಪರ್ಪುಜಿಯರಿಗೆ ನಾನು ಕಪ್ಪು ಸಿಸ್ ಪ್ಲೀಸ್ ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಸಂಪು ಮತ್ತೆ ಕೊಡ್ತಾರೆ ಅಂತ ಆಯ್ತಾ ಜೆ ಎನ್ ಎಸ್ ಅವರೇ. ಸಂಪು ಯಾನು ಪರ್ಪುಜಿ ಬಯ್ಯ ಪನೊಂದುಲ್ಲೇರು. ಜೆ ಎನ್ ಎಸ್ ಅವರು ಸಪೋರ್ಟಿಂಗ್ ಅಂದಿರ ಬೊಕ್ಕ ಏಪ ಪರ್ಪುಣು ಕಪ್ಪು ಸಿಸ್ ಪನೊಂದುಲ್ಲೇರು. ಜೆ ಎನ್ ಎಸ್ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ, ಕೊಡ್ತಾರೆ ಅಂತ ಆಯ್ತಾ. ಜೆ ಎನ್ ಎಸ್ ಅವ್ರು ಸಪೋರ್ಟಿಂಗ್ ಅಂದ್ರೆ ಕಪ್ಪು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. Hemanth done J N S ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಅಮಸರ ಮಲ್ತೆಂಡ ಕೊರ್ಪುಜಿ ಜೆ ಎನ್ ಎಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ, ಗಾಳಿಯು ತಂದ ತನ್ನನೆ ರಾತ್ರಿ, ಹಾಯಾಗಿ ನಾ ಮಲಗಿರಲು ಈ ದಿಂಬು ಹಾಸಿಗೆ ನನ್ನ ನೂಕಿತು, ನೀ ನನ್ನ ನಲ್ಲನ ಸೇರೆಂದಿತು. ಗುಂಡು ಉದಯ ನಮ್ಮ ಶಕುಂತಲ ಯಾಕೆ ಬರಲ್ಲ ಇವಾಗ? ಏರು ಶಕುಂತಲ, ನಾನು ಕೂಡ ಶಕುಂತಲ ಬರ್ಪೇರೆ ಓಲೇರಾರು ಶಕುಂತಲ. ಹೇಮಂತ್ ಎಲ್ತೊಂದು ಜೆ ಎನ್ ಎಸ್ 9 ಗಂಟೆಗೆ ನನ್ನ ಲೈವ್ ಇದೆ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಯಾರ ಲೈವ್ ಉಂಡ ಅಂದಿಯೇ ಆ ಪೊರ್ತುಗು. ಓಕೆ ಬಾಯ್ ಕಪ್ಪು sis bye, thank you so much. Live ಬಂದು ಸಪೋರ್ಟ್ ಮಾಡ್ತೀನಿ, thank you thank you. ಯಾರು ಶಕುಂತಲ? ಹೌದು ಶಕುಂತಲ ಯಾರು ಈಗ ಗೊತ್ತಾಗ್ಬೇಕು, ಯಾರು ಶಕುಂತಲ? ಕಾಳಿದಾಸನ ಶಕುಂತಲವಾ ಅಲ್ಲ ಗುಂಡುನ ಶಕುಂತಲವ ಯಾರಂತ ಗೊತ್ತಾಗ್ಬೇಕು. ಅತ್ತು ಉದಯಣ್ಣನ ಶಕುಂತಲನ ಹೆಂಗ್ ಗೊತ್ತು? ಅಂಚನ ಒಂಜಿ ಡಿಜೆ ಉಂಡು ಮದಿಮೆದ ಐಕ್ ಹೇಮಂತ್ ದಾದ ಅನ್ಪುಡ್ ಗೊತ್ತುಂಡೆ ಡಿಜೆ ಉಂಡತೆ ಈರೆ ಮದಿಮೆ ಅಲೆ ಡಿಜೆಗೆ. ಲೈಕ್ ಡನ್ ಅಂತ ಹೇಳ್ತಿದ್ದೆ ಕೃಷ್ಣನ. ಕೃಷ್ಣನ welcome welcome, ಹೇಗಿದ್ದೀರಾ ಕೃಷ್ಣಣ್ಣ? ಮತ್ತೆ ನಮ್ಗೆಲ್ಲ ಪಾರ್ಟಿ ಉಂಟಾ? ವೈಟ್ ಇಂದ ಬಂದಿದೆ ಅಂತೆಲ್ಲ ಗಿಫ್ಟ್. ಕಪ್ಪು ಅಕ್ಕ ಬಲೆ ಪನೊಂದುಲ್ಲೇರು, ಬೇಗ ಬೇಗ ಮೆಸೇಜ್ ಓದುಲೆ ಸಿಸ್, ಎಂಕ್ ನಿದ್ರೆ ಬರ್ಪುಣು ದಾನಿ ಈರು ಪೂರ ಮೆಸೇಜ್ ಓದು ನಾಗ ಒಬ್ಬ ಮಸ್ತುಂಡೆ ತುಪ್ಪಿ ತುಪ್ಪೆ ನನಗೆ ಫೇಕಿ ಇನ್ಸ್ಟಾ ಕೊಟ್ಟ ಶಕುಂತಲ ದುರ್ಗಾ ಸಿಸ್ ಯಾನ್ ಬತ್ತದ ಒಂಜಿ ಗಂಟೆ ಅಂಡ್ ಅಂದೆ ಉದಯಣ್ಣ ಯಾನ್ ಅರ್ಧ ಅರ್ಧ ಬರ್ಪೇವೆ, ಅರ್ಧ ಕಾಂಡೆ ಅರ್ಧ ಬೈಯಾಡ್ ಬರ್ಪೆ. ಸಂಗೀತ ತಂಗಿ ಆಯ್ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದೆ. ತಂದೆ ಕೊಡಿಸೋ ಸೀರೆ ಮದುವೆ ಆಗುವರೆಗೂ ತಾಯಿ ಕೊಡಿಸೋ ಸೀರೆ ಯಾರು ಮಾರ್ರೆ ಅವು ಏನೊಂದಿಲ್ಲ. ಉದಯ ಬ್ರದರ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕೃಷ್ಣಣ್ಣ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, thank you ಕೃಷ್ಣಣ್ಣ. ಪದ್ಯ ಮತ್ತೆ ಹೇಳ್ತೇನೆ, ಎಲ್ಲ ಮೆಸೇಜ್ ಬಾಕಿ ಉಳಿದಿದೆ ಮತ್ತೆ ಹೇಳ್ತೇನೆ. ಹಾಯ್ ಕೃಷ್ಣಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಉದಯಣ್ಣ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಉಡುಪಿ ಸಿಸ್ ಕೃಷ್ಣಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಚಿನ್ನದ ಮಲ್ಲಿಗೆ ಹೂವೆ ಬಂದೆ, ಒಂದು ನಿಮಿಷ ಸ್ವಾಮಿ ಒಂದು ಪೂರ ಮೆಸೇಜ್ ಬರೋ ಓದುದು ಬರ್ತಾರೆ. ಕೃಷ್ಣಣ್ಣ ಕನೆಕ್ಟ್ ಆಗಿ ನನ್ಗೆ ನೀವು ಚಾನಲ್ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಬಲೆ ಒಂಜಿ ಕಪ್ ಚಾ ಪರ್ಕ ಉದಯರೇ ಪನೊಂದುಲೇರು ಗುಂಡು. ಉಡುಪಿ ತಂಗಿ ಹಾಯ್ ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದೆ. ಉದಯ ನೀವೇ ಕನೆಕ್ಟ್ ಆಗಿ ನಾನು ಆಗುವೆ ಅಂದು ಉದಯ ನಾರು ನಮ್ಮ ಮೋನೋ ಚಾನಲ್ ಅತ್ತೆ ನೀರ್ ಕನೆಕ್ಟ್ ಅವಡ್ಗೆ. ಬರೀಶ್ bye, Shri Shan bye, okay bye Sampath bye, thank you so much. Coffee tea ಕುಡಿಯಲ್ಲ ನಾನು, ನಿಮ್ದು ಕಾಫಿ ಆಯ್ತಾ ಕೃಷ್ಣಣ್ಣ? ಕೃಷ್ಣಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಉಡುಪಿ ತಂಗಿ ಆಗಿಲ್ಲ ಗುಂಡು ಕಾಫಿ ಆಯ್ತಾ ಕನೆಕ್ಟ್ ಆಗಿ ಚಾ ಆಯ್ತಾ ಕೃಷ್ಣಣ್ಣ? ಗುಂಡು ಆಗಿಲ್ಲ ನಿಮ್ಮದು, ಬನ್ನಿ ಒಂದು ಕಪ್ ಚಾ ಕುಡಿಯೋಣ. ಸಂಗೀತ ತಂಗಿ 10 ಕಿಲೋಮೀಟರ್ ದೂರ ಇದ್ದೀಯಾ? ಹೌದೌದು, ನಾನು ಬೇಗ ಬೇಗ ಓಡಿ ಹೋಗ್ತೇನೆ, ನಿಲ್ಲಿ ಒಂದು ನಿಮಿಷ, ನಿಮ್ಮದು ಇದೆಲ್ಲ ಸ್ಕಿಪ್ ಆಯ್ತಾ. ಸಂಪತ್ ಹಾಯ್, ಮತ್ತೆ ಕೃಷ್ಣಣ್ಣ thank you. Swati ಮುತ್ತಿನ ಮಳೆಹಣಿ ಮೆಲ್ಲ ಮೆಲ್ಲ ಅವು ಬತ್ ಬಕ್ಕ ಸ್ವಾತಿ ಮುತ್ತಿನ ಬಕ್ಕ. ಶಾನ್ ಬಾಯ್ ಹೇಮಂತ್ ಒಂಜಿ ಅಕ್ಕ ಉಲ್ಲೇರು ಲೈವ್ ಉಡು ಓಪನ್ ಒಂದು ಉಲ್ಲೇರು. ಗುಂಡು ಗುಂಡು ಅವರು ಸಪೋರ್ಟಿಂಗ್ ಅಲ್ಲಿ thank you. Hemant ನಿವಿ ಅಕ್ಕ ಅಂತ ಹೇಳ್ತಾ ಇದ್ದೆ, ನವಿ ಅಕ್ಕವ ಯಾವುದು ನವಿ ಅಕ್ಕ ಅದು? Thank you thank you thank you thank you. Udayanna live ಉಂಡ ಇರ್ನ ಬಾಯ್ ಉಂಡಿಗೆ ಅರ್ನ ಉಂಡಿಗೆ. ಆ ಗುಂಡು ಬ್ರದರ್ ಗಿಫ್ಟ್ ಕೊರ್ಲೆ ಗುಂಡಿ ಆಂಟಿನ ಮಾಮಿ ಜೈ ಪನದಿಲ್ಲ. ಸುಮಸಿಸ್ ಬತ್ತೀರ ಹಾಯ್ ಸುಮಸಿಸ್ welcome welcome. ಸುಮಕ್ಕ ಹಾಯ್ ಹೇಮಂತ್ ಸುಮಕ್ಕ ಉಲ್ಲೇರು ಆಣ್ ಮೆಸೇಜ್ ಖಾಲಿ ಆಣ್ ಸಾನಿ ಪೋಯಿರ ಅಂದತೆ. ಸುಮಾ ಸಿಸ್ ಉದಯಣ್ಣ ಹಾಯ್ ಪನದಿಲ್ಲ. ಗುಂಡು ಉಡುಪಿ ತುಯ್ಯಾರ ಇರ್ಕಿರೋದಿಲ್ಲ. ಕೃಷ್ಣ ಹಾಯ್ ಪನದಿಲ್ಲ. ಸುಮಕ್ಕ ನಾನು ವಿಡಿಯೋ ಇವಾಗಲೇ ನೋಡಿ ಬಾ ಸರ್ಪ್ರೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಇನ್ನು ಈಗ ವಿಡಿಯೋ ವಿಡಿಯೋ ಹಾಕಿದ್ದೀರಾ ಕೃಷ್ಣಣ್ಣ? ನಾನು ಅದು ನೋಡಿದ್ದೇನೆ ವೈಟ್ ಇದ್ದು. ಹೇಮಂತ್ ತಾಯಿ ಬಣ್ಣದಲ್ಲಿರೋ ತಂದೆ ಕೊಡಿಸೋ ಸೀರೆ, ಮದುವೆ ಆಗೋವರೆಗೂ ತಾಯಿ ಕೊಡಿಸೋ ಸೀರೆ, ಬಣ್ಣ ಹೋಗೋವರೆಗೂ ಸ್ವಾತಿ ಮುತ್ತಿನ ಮಳೆಹನಿಯೇ, ಮೆಲ್ಲ ಮೆಲ್ಲನೆ ದರಿಗಿಳಿದಿ, ನಾನೊಂದು ತೀರಾ ನೀನೊಂದು ತೀರಾ ಅಂದ್ ಯಾನ್ ಇತ್ತೆ ತೂಯಿನಿ ಮಸ್ತ್ ಲಾಯ್ಕುಂಡಿಯೇ ಗುಂಡುನಾ ಪನೊಂದುಲ್ಲೇರು ಅಂದ ಯಾನ್ ತೂತುಜಿ ನನ್ನ ತೂಪೆ ಬಕ್ಕ. ಚಿನ್ನನ ಮಲ್ಲಿಗೆ ಹೂವೆ ಬಿರುಣಿ ಬಿಂಕದ ಚೆಲುವೆ ಸುಮಾ ನಾನು ನೋಡಿಲ್ಲ ಇತ್ತೆ ಇಜ್ಜಿ ಸಂಪತ್ ಬ್ರೋ ವರ್ಮ ಗಂಟೆಗ್ ಪನೊಂದುಲ್ಲೆ ವರ್ಮ ಅಂಟೆಗೆ ಬರ್ಪಿರಾರು. ಸುಮಕ್ಕ ಇವಾಗ ನೋಡಿ ಬಾ ಅಂತ ಹೇಳಿದೆ, ನೋಡ್ತೀನಿ. ಓಕೆ ಕೃಷ್ಣಣ್ಣ. ಅಂದವೋ ಅಂದವೋ ಕನ್ನಡ ನಾಡು, ಓಂ ಶಕ್ತಿ ಪರಾಶಕ್ತಿ. ಮೆಸೇಜ್ ಪೂರ ಗಿಡತ್ ಗಿಡತ್ ಓದಿಯಾರು ಅಂದು ಏತು ಬೇಗ ಓದುದು ಮುಗಿತದೆ. ಗ್ರೇಟ್ ಯಾರು ರಪ್ಪಾಳು ಓದುದು ಉಡುಪಿ ಸಿಸ್ ಏತ್ ರಪ್ಪತುಲೆ ಪೂರ ಸಪೋರ್ಟ್ ಮೆಸೇಜ್ ಜಾಸ್ತಿ ಇರ್ತೀನಿ. ಉದಯ ಬ್ರದರ್ ಓಕೆ ಕೊಡುವೆ. ಸಾನ್ವಿ ನಂಜಿ ಪದ್ಯ ಬರೆದು ಪೋಣ ನನ್ನ ದೆಪ್ಪೆರಾಪ್ ಜಾನ್ ಕೃಷ್ಣನ್ನೇ ಪದ್ಯ ಪಡಿಯರು. ಸಾನ್ವಿ ಒಂದು ಪದ್ಯ ಹಾಕಿದ್ದು ಅದು ಹೋಯ್ತು, ಯಾವ ಪದ್ಯ ಅಂತ ಗೊತ್ತಾಗ್ತಾ ಇಲ್ಲ. ಗಿರಿನವಿಲೋ ಎಲ್ಲೋ ಕರಿಮುಗಿಲೋ ಎಲ್ಲೋ ಮಳೆ ಮಿಂಚು ಬಂದು ಬಲು ಮೋಹಗೊಂಡು ಕುಣಿದಾಡಿ ಕೂಗದೆ ಪ್ರೀತಿಸಿರುವ ನಾವಿಂತು ಎಂತ ಜೋಳ್. ಬೇಗ ಬೇಗ ಓದೋಡು ಸಾಂಗ್ ಬಂದು ಕುಲ್ಲೇರ ಬಲ್ಲೆ ಅವ್ವಂದು ಅವ್ವಂದು. ಉಡುಪಿ ಸಿಸ್ ಸಾರಿ ಉಡುಪಿ ಸಿಸ್ ಪೂರ ಖಾಲಿ ಮೆಸೇಜ್ ಖಾಲಿ. ನಾನು ಈರು ಪಾಡುಡಿತೆ ಬೇಗ ಬೇಗ. ಕೃಷ್ಣನ ಸೀರೆ ಸ್ವಲ್ಪ ಒಳ್ಳೆ ಕ್ವಾಲಿಟಿ ಕೊಡಿಸಲು ಹೇಳಿ, ಬಣ್ಣ ಹೋಗಲ್ಲ. ಯಾವುದದು ಕೃಷ್ಣನ ಸೀರೆ? ಈರು ಗ್ರೇಟ್ ಅತ್ತೆ ಯಾನು ಮೆಸೇಜ್ ಕಡಿಮೆ ಪಾಡ್ನಿ ಅಂಚ ಬೇಗ ಓದುತ್ತೀನಿ. ಮಲ್ಲೆಜ್ಜಿ ಒವ್ವಾಳ ಒಂಜಿ ಉದಯ ಅಣ್ಣ ಮಲ್ಲೆಜ್ಜಿ ಗುಂಡು ಅಂತ ಹೇಳ್ತದೆ. ಯಾನ್ ಅಕ್ಕನ ಒಟ್ಟಿಗೆ ಇತ್ತೆ ಪನೊಂದುಲ್ಲೇರು ಅಂದು ಒಟ್ಟಿಗೆ ಇತ್ತಾರೆ ಇರು ಸರಿ. ಲೈವ್ ಅಂದ್ ನಂದು ಲೈವ್ ಲೈವ್ ಏನ ಸುಮಸಿಸ್ ನೋಟಿಗಿತ್ತಾರಲ್ಲ ಸುಮಸಿಸ್ ಲೈವ್ ಆಂಡ. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ ಮಧುರ. ಅರೆ ಮೆಸೇಜ್ ಪೂರ ಖಾಲಿ ಅಣ್ಣ ನಾನು ಫ್ರೀ ಉಳ್ಳೆ ಆರು ಉಡುಪಿ ಸಿಸ್ ಓಲೇರು ಉಡುಪಿ ಸಿಸ್ ಓಣ್ ಮೆಸೇಜ್ ಇಜ್ಜಿ ಖಾಲಿ ಅಣ್ಣ ಪಾಡ್ಲೆ ತುಕ ಇರೆಗ್ ಓದರಿಗೆ ಬಂಗಾಪುಣ ಮಸ್ತ್ ಕಡಿಮೆ ಮಾಡ್ತೀನಿ ಅಂದ. ಓಕೆ ಓಕೆ ಉದಯನ ಓಕೆ thank you ಮಾತ್ರ thank you. ಮಜ್ಜಿ ಪಾಡ್ದ ಓದಿದ್ವಿ ಅಣ್ಣ ಒಂದ ಚಾಟ್ ರೇಟ್ ತಿಕ್ಕುಳತೆ. ಕಿರಣ್ ಬತ್ತೇರು ಕಿರಣ್ ಮಂಡೆಗೆ ಹಾಕೊಂದೇ ಬರ್ಪೇರು ದಾದಾಣ್ ಕಿರಣ್ ಏನಾಯ್ತು ಕಿರಣ್? ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ದರಿಗಿಳಿಯೇ, ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ. ಕಿತ್ತಕ ಕಿರಣ್ ಅಂಜಿ ಮೆಸೇಜ್ ಪಾಡ್ಲೆ. ಚಿನ್ನದ ಮಲ್ಲಿಗೆ ಹೂವೇ ಬಿಡು ನೀ ಬಿಂಕದ ಚೆಲುವೆ, ಬಂದಾಗ ಛಲವು ನನ್ನಲ್ಲಿ ಏಕೆ. ಓ ಮಲ್ಲಿಕಾ ಸಿಸ್ ಬರ್ತೀರಾ? ಹಾಯ್ ಸಿಸ್ಟರ್ ಪನೊಂದುಲ್ಲೇರು. ಮಲ್ಲಿಕಾ ಸಿಸ್ welcome welcome. ಮೆಲ್ಲ ಬಲೆ ಲೈಕ್ ಪನೊಂದುಲ್ಲೆ. Thank you thank you. Hemanth Gowda ಸುಮಕ್ಕ ಓಲೇರು ಗುಂಡು ಪಾಪ ಜಾಸ್ತಿ ಮೆಸೇಜ್ ಮಲ್ತಾಳ ಆರಿ ಎಂಚ ಓದುನಿ ಚೂ ಮೆಸೇಜ್ ಸಪೋರ್ಟಿಂಗ್ ಮೆಸೇಜ್ ಪೂರ ಬುಡ್ದು ಬತ್ತೇನ್ ಮಲ್ಲಿಜ್ಜಿ ಪಾಡ್ಲಿ ನಾನು ಪಾಡ್ಲಿ ನಾನು ಓದ್ವೆ. ಉಡುಪಿ ಉಡುಪಿದಾರ ಪತ್ತೆಜಿ ಮೆಸೇಜ್ ಖಾಲಿ ಬೇಕು ಉಡುಪಿದಾರದ ಆಲ ಪಾರ್ದಿಜಿ ಮೆಸೇಜ್. ಕಣ್ಣಿನ ನೋಟಗಳು ಕೋಲ್ಮಿಂಚಿನ ಬಾಣಗಳು. ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೇರು ಮಲ್ಲಿಕ ಸಿಸ್ ಬಲೆ ಬಲೆ ಪೂರ ದುಬೈ ದಕುಲು ಮಾತೆಲ್ಲ ಬಲೆ ಎಂಕೊರ ಬೇಗ ಡಬ್ಲ್ಯೂ ಎಚ್ ಆವಡು ಒಂಜಿ ಲೈಕ್ ಆವಡು ಬೇಗ ದುಬೈ ದಕುಲು ಪೂರ ಬಲೆ ಮಲ್ಲಿಕ ಸಿಸ್ ಲೆತ್ತೊಂದುಲ್ಲೇರು ಬಲೆ. ಅರೆಗೆ ಸಾಂಗ್ ಪಂಡದಿ ಇತ್ತಿನ ಮೆಸೇಜ್ ಓದೆರೆ ತೋಚಿ ಗುಂಡು ಬ್ರದರ್. ಇತ್ತೆ ಉಡುಪಿ ಸಿಸ್ ಬೆಚ್ಚಾತಿರು ಮಾರೆ ಉಡುಪಿ ಸಿಸ್ ಬೆಚ್ಚಡುಲ್ಲೇರು. 5 ನಿಮಿಷ ಒಂಜಿ ಪಾಡ್ಲೆ ಯಾವು ಬರ್ಚಿ ಬರ್ಚಿ ಮೆಸೇಜ್ ಪಾಡ್ಲೆ ಯಾವು ರೇಟ್ ಬರ್ತದೆ ಚಾರ್ಟ್ ರೇಟ್. ಮೆಸೇಜ್ ಮಾಡಿ ನಾನು ಓದುವೆ ಓದುವೆ. ಗಿರೀಶ್ ಬಂದ್ರು, ಹಾಯ್ ಗಿರೀಶ್, welcome welcome, ಬನ್ನಿ ಬನ್ನಿ ಜನರೇ ಅಂತ ಹೇಳ್ತಾ ಇದ್ದಾರೆ. Welcome to the live ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್ಗೆ. ನನ್ನ ನೆಟ್ ಖಾಲಿ ಆಪುಂಡು. ಓಕೆ ಮಂತ್, thank you so much live ಬತ್ತ ಸಪೋರ್ಟ್ ಮಂದಿನಿ. ಕೀರ್ಣನ ಬಕ್ಕನ ನಾಯ ನಮಗ್ ಪ್ರೀತಿ ಸಿಸ್ ಲೈವ್ ಬರ್ರೆ ಉಂಡು, ಬಕ್ಕ ಮಲ್ಲಿಕಾ ಸಿಸ್ನೆಕ್ ಬರ್ರೆ ಉಂಡು, ಬಲೆ ಇರು ಪೂರೆಕ್ಲ. ಓಕೆ, ದಿನ ನೆಟ್ ಬೋಡತೆ, ನೆಟ್ ಉಪ್ಪಡಿರ್ನ ಖಾಲಿ ಮಲ್ಪೊಚ್ಚಿ. ಮಲ್ಲಿಕಕ್ಕ ಬತ್ತೀರು ಬೆಚ್ಚ ಅತ್ತಿಯೇ ಯಾನು ಕೂಲುಲ್ಲೆ. ಓಕೆ ಓಕೆ, ಇರು ಕೂಲುಲ್ಲ, ಐಸ್ ಕ್ರೀಮ್ ತಿಂದು ಬರ್ತೀನಾ? ಉಡುಪಿ ಸಿಸ್, ಈ ಉಡುಪಿ ಸಿಸ್ ಇರೇ ಮದ್ಮೆ ಆತಂಡೆ ಯಾನ್ ಆತು ಜಂದಿನ್ ನೀನ್ ಮಾರ್ರೆ. ಸ್ವಾತಿ ಮುತ್ತಿನ ಮಳೆ ಹನಿಯೇ ಮೆಲ್ಲ ಮೆಲ್ಲನೆ ಧರೆಗಿಳಿಯೇ. ಮಲ್ಲಿಕಾ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಉಡುಪಿ ಸಿಸ್, ನಾನೊಂದು ತೀರ ನೀನೊಂದು ತೀರ, ಮನಸ್ಸು ಮನಸ್ಸು ದೂರ. ಕೃಷ್ಣನ ನಗ್ತಾ ಇದ್ದಾರೆ. ಕೃಷ್ಣನ್ನ ಏನಾಯ್ತು ಕೃಷ್ಣನ್ನ? ಅಣ್ಣ ನಂಜಿ ಮೂಜಿ ನಿಮಿಷ ಒಲ್ಲೆ ಬಕ್ಕ end live, end full end live. ಕೋಟಿ ಪಲ್ಲವಿ ಹಾಡುವ ಕನಸು ಇದು, ಕನಸುಗಾರನ ಕಣ್ಣಿನ ಬೆಳಕು. ಕೃಷ್ಣನ ದಾದ ಪಲ್ಟಿ ಹಾಕೊಂದುಲ್ಲಾರು, ಕೃಷ್ಣನ ಪಲ್ಟಿ ಹೊಡಿತಾ ಇದ್ದಾರೆ. ಓ ಪ್ರಸಾದನೆ ಬತ್ತೀರಾ ಅನ್ನು ಹೂ ಪನೊಂದುಲ್ಲೇರು. ಮದಿಮೆ ಆತನಿ ಅವು ಡಿ ಪಿ ಎನ್ನ ಮದಿಮೆದ ಪಿಕ್. ಓ ಅಂದ ಅನು ಕೂಪನಲ್ಲಿ ಪ್ರಸಾದನೆ ಬರ್ತೀರಾ ಅನು ಲೆತ್ತೊಂದೇ ಬರೋದಿಲ್ಲ. ಅನು ಉಲ್ಲಿರಿ ಉಲ್ಲಿರನು. 16 ವರ್ಷ ಕಳೆದೋಗುವುದು ಎಜುಕೇಶನ್ ಜೈಲಿನಲ್ಲಿ, 5 ವರ್ಷ ಓಡೋಗುವುದು ಪ್ರೀತಿ ಪ್ರೇಮದ ಗುಂಗಿನಲ್ಲಿ, ಮತ್ತೈದು ಕೆಲಸ ಹುಡುಕೋ ಗೋಲಿನಲ್ಲಿ, ಇನ್ನುಳಿದ ವರ್ಷ ಸವಿದೋಗುವುದು ಫ್ಯಾಮಿಲಿಯ ಜಂಜಾಟದಲ್ಲಿ. Danger 30 to 40 danger, 40 to 50 hunter, ಲಲ್ಲ ಲ ಲ. ಖಾಲಿಯಾಗಿದೆ ಎಲ್ಲ ಕೃಷ್ಣನದೆಲ್ಲ ಇದು ಸಪೋರ್ಟಿಂಗ್ ಮೆಸೇಜ್. Thank you ಕೃಷ್ಣನ, thank you. ಪ್ರಸಾದನೆ ನಡುವಲ್ಲಿ ಮೆಸೇಜ್ ಹಾಕಿದ್ದಾರೆ ನೋಡ್ತೇನೆ. ದುರ್ಗಾ ಅಕ್ಕನ ತೂನಗ ಮದಿಮೆ ಆತುಜಿ ಆತುಜಿಂದು ಗೊತ್ತು ಆಪುಂಡು. ಏ ಎಂಕಾತನ್ ಮಾರ್ರೆ ಮದಿಮೆ ಎಂಕಾತನ ಆತನ್ ಆಯಾನು ಪೋಯಿ ರೆಡಿ ಆಲ ಬೇಗ ದೂರೇ ದೂರೇ ಪ್ರಸಾದನ್ನ. ಯಾನು ನಾಡೋಡು ಬತ್ತೀನಿ ನನ್ನ ನಾಡೊಂದು ಬತ್ತೀನಿ ಪ್ರಸಾದ್. ಅವೇ ದೂರ ಪೋಂದುಲಾರು. ಉದಯಣ್ಣ ಹಾಯ್ ಪನೊಂದುಲೇರು. ಕೃಷ್ಣಣ್ಣ ಯಾಕೆ ಕೋಪ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಪ್ರಸಾದ್ ಬ್ರೋ ಹಾಯ್ ಪನೊಂದುಲ್ಲೇರು. ಮಲ್ಲಿಕಾ ಪನೊಂದುಲ್ಲೇರು. ಬೊರ್ಚಿ ಸಂಗೀತ ಅವರೇ ಪನೊಂದುಲ್ಲೇರು. ಓಕೆ ಬೊರ್ಚಿ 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 ಪನ್ಲೆ ದೂರ ಪೋಪಿನಿ ಜಂಜಿ ಪತ್ತೆರ್ನ ಜಂಜಿ ಪೂರ ಬೊಲ್ಲೊಡು ಪೋತುಂಡಿಯ ಪ್ರಸಾದ್ ಬ್ರೋ ಪನೊಂದು ನೋಡಿದೆ ಕೃಷ್ಣಣ್ಣ ಅಂದ್ ಎಂಕಾತುಜಿ ಪನೊಂದುಲ್ಲೇರು. The ಆ ಸುಮ ಸಿಸ್ಗಾತುಜಿ ಅಂದ್ ಎಂಕ್ಲೆ ಎಂಕಾತನಪ್ಪ ಎಂಕಾತನು ಉಡುಪಿ ಸಿಸ್ಗಾತನು ಇಪ್ಪಡಾನು is ready ಆಲ ಬೇಗ ಪನೊಂದುಲ್ಲೇರು. ಇತ್ತೆ ಜಂಜಿ ಕಂಡ್ರೆ ಪೋಪಿನ ಒಂಜಿ ಶೋಕ್ ಆತನ್ ಪ್ರಸಾದನ್ನಾಗ ಜಂಜಿ ತಿಕ್ಕುವ ಏನಲಾ ಪಲ್ಲೆ ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್, ಅವು ಸೂಪರ್ ಅತಿ ಸುಮಸಿಸ್. ಉದಯನ ಹಾಯ್ ಪನೊಂದುಲ್ಲೇರು. ಉದಯನ ಹಾಯ್ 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 ಪನೊಂದು. ನಾನು ಒಂಜಿ ನಿಮಿಷ ಒಲ್ಲೆ ಬಕ್ಕ ಯಾನ್ಲ ಯಾನ್ಲ ಪೋಪಿನಿ ಪೂರೆಲ್ಲ ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ಲೆ ನನ್ನ ತುಕ. ಎಂಕ ಆತುಜಿ ಪನೊಂದು ನಂದು ಏಮಂತ್ ಕೇನ್ ಏಮಂತ್ ಅಲೆ ಸುಮಸಿಸ್ ಕಾತುಜಿ ಸುಮಸಿಸ್ ನಲ್ತದಲೆ ಸುಮಸಿಸ್ ಇನಿ ರಜೆನಾ ಬೊಲ್ಲ ಪೋಂಡಿ ಕಮ್ಮಿ ಆಡ ಬೊಲ್ಲ ಇರೆಗ್ ಪ್ರೀತುಂಡ ಬಲೆ ಇಲ್ ಇಲ್ಲಡೆ ಪೇಂಟಿಂಗ್ ಬೇಲೆ ಉಂಡು ಪ್ರಸಾದ್ ಬ್ರೋ. ಆ ಅಲೆ ಪ್ರಸಾದನ್ನೇ ಬಾಜಂದೆಕ್ಕುನ ಬೇಲೆ ಬೊರ್ಚಿ ಅಲೆ ಮೂಲು ಪೇಂಟಿಂಗ್ ಬೇಲೆ ಉಂಡು ಪೋವರ್ಚಿ ಸಂಗೀತ ಅವರೇ ದಾಯಿ ಪ್ರಸನ್ನ ಈ ರೀತಿ 5 ನಿಮಿಷ ಪೋಪಾರು ಬಕೆ ನಾನು ಪೋಚಿ ಅಂತ ಹೋಗುದು ಪ್ರಸನ್ನ ನಾನು ಹೋಗುದು ಉಂತುಲೆ ಲೈಕ್ ಕೊರ್ಪೆ ಲೈಕ್ ಕೊರ್ಪಾರ ಕೊರ್ಲೆ ಏತು ಕೊರ್ಪಾರ ತುಕ ಏತ್ ಲೈಕ್ ಬರ್ಪುಂಡು ತುಕ ಉದಯನ ಲೈಕ್ ಕೊರ್ಪೆರಿಗೆ. ಕಷ್ಟ ಸುಖವು ಸೋಲು ಗೆಲುವು ನಮ್ಮ ಬದುಕಲ್ಲಿ ಒಂದಾಯಿತು. ಕಾಲ ಮತ್ತೊಮ್ಮೆ ನಮಗಾಗಿ ಬಂತು, ನಮ್ಮ ಈ ಜೀವ ಒಂದಾಗಲೆಂದು. ಕೃಷ್ಣಗ ಕಾಸು ಬಂತು ಅಂದ್ ಯಾನ್ ತುಯ್ಯವು, ಯಾನ್ ವಿಡಿಯೋ ತುಯ್ಯೆ. ನೆಕ್ಸ್ಟ್ ಈರೆನ ಲೈವ್ ಉಂಡು ಪನೊಂದುಲ್ಲೇರು ಅಂದ್ ಏರ್ನ ಮೇರ್ನ ಉಂಡು. ಸುಮಸಿಸ್ನ ಲೈವ್ ಉಂಡು ನೆಕ್ಸ್ಟ್. ಸುಮಸಿಸ್ನ ಉಂಡಾ ಅಂದತಿ ಸುಮಸಿಸ್? ಯಾನ್ ಸಂಗೀತಾರ್ನ ಬೇಲೆ ಬುಡ್ರೆ ಆಪುಜಿ ಅನು. ಆಲ್ ಯಾನ್ ಕ್ಯಾಟ್ರಿಂಗ್ ದ ಬಾಜನ ದಿಕ್ಕರೆ ಬೇಲೆ ಬಾಜನ ದೆಕ್ಕುನು ಬೊರ್ಚಿ ಪ್ರಸಾದ ನೀರ್ ಬಾಜನ ದೆಕ್ಕೊಚ್ಚಿ ಆಪುಜಿ ಎಂಗ್ಲೇ ಪೂರ ತೂವೆರ ಆಪುಜಿ. ಅಮ್ಮ ಬತ್ತೇರು ಅಮ್ಮ ಮೇರ ಉದಯಣ್ಣನ ಲೈಕ್ ಪನಂದ್ರೆ. Okay okay thank you Prasad. Next live ಮಲ್ಪು ಅನು ಅಂದ ನಾನು ಈರ್ ಮಲ್ಪಲಿ ಲೈವ್. ಕೃಷ್ಣ ಅಣ್ಣ ಕಾಸು ಬತ್ತುಂಡತ್ತೆ ಪಾರ್ಟಿ ಏಪ ಕೊರ್ಪುನು ಯಾನ್ಲ ಅವೇ ಬನ್ನಿ ಕೃಷ್ಣ ಅಣ್ಣ ಯಾನ್ಲ ಪಾರ್ಟಿ ಕೇಂದೆ. ಯಾವಾಗ ಪಾರ್ಟಿ ಕೃಷ್ಣ ಅಣ್ಣ ಇದ್ದೀರಾ? ನೆಕ್ಸ್ಟ್ ಲೈವ್ ಮಲ್ಪು ಅನು ಅಂದ ನೀರ್ ಮಲ್ಪಲೆ ಅನು. ಒಂಜಿ ಜನ ಕೋಪಡುಂಡು ಏರು ಕೋಪಡುಪ್ಪುನು ಅವು ಏರು ಓಯೇ ಓಯೇರು. Kichcha like and sub. Okay okay ಕಿಚ್ಚಗ್ ಕಿಚ್ಚಗ್ ಒಂಜಿ ಲೈಕ್. ಓಕೆ ಅಮ್ಮಗೆ ಸಬ್ ಆತನ ಎನ್ನ ತೂಕ ಉದಯಣ್ಣ. ನಿನ್ನ ಹಂಸಧ್ವನಿ ನಿನಗೆ ಶಾರದೆ ಮಧುರ ವಾಹಿನಿ. ಯಾನೆ ಕಿಚ್ಚಲ ಅಮ್ಮಳ ಯಾನ್ ಲೈವ್ ಮಲ್ತಂಡ ಏರ್ಲ ಬರ್ಪುಜೇರಿ. ಯಾನ್ ಉಮಿಲ್ ಪತ್ತೊಂದು ಉಮಿಲ್ ಪತ್ತೊಡಿಯೆ ಪ್ರಸಾದ್ ಬ್ರೋ ಪನೊಂದು. ಈರು 4 ದಿನ ಲೈವ್ ಮಲ್ಪಲೆ ಅಪಗ ಬರ್ಪೇರಿ. ಇತ್ತ ಜನ ಬರ್ಪೇರು ತೂಲೆ ಪ್ರಸಾದನ್ನೇ ಬರ್ಪೇರು ಜಂಜಿ ಪತ್ತದ ಕೊರ್ಪೇರು. ಯಾನ್ ಕಿಚ್ಚ okay okay Udayana thank you so much Udayana thank you. ಏ ಲಕ್ಷ್ಯ ದಾದಾಲ್ಪ ಇಂಚಿ ಬಲ ಸುಮಸಿಸ್ ತೆಲ್ತೊಂದುಲ್ಲೇರು ಸೂಪರ್ ಪಣೊಂದುಲ್ಲೇರು. ಪ್ರೀತಿ ಅಕ್ಕ ಓಲೇರು ಪ್ರೀತಿ ಅಕ್ಕ ಕಾಣೆ ಬೈದೇರಿ. ಈ ರೀತಿ ಅವು ಪೂರ ಬುಡ್ಲೆ ಬೇಗ ರೆಡಿ ಆಲೆ ಆರ್ ರೆಡಿ ಇಲ್ಲೇರು. ಆರ್ ಎಂಗಲ ಉಡುಪಿ ಸಿಸ್ಸುಳ್ಳ ಸಿಸ್ಸುಳ್ಳದ ಏಪಲ ರೆಡಿ ಒಪ್ಪೇರು. ಆರು ಜಂಜಿ ಪತ್ತೆರೆ ಪೋಪೇರು ಪೋದ್ ಬಲೆ ಜಂಜಿ ಪತ್ತೆರೆ ಪೋಪಿನ ಪೂರ ಬಾಯ್. ಪಂಡರಾಪುರವೆಂಬ ದೊಡ್ಡ ನಗರ, ಅಲ್ಲಿ ವಿಠೋಬನೆಂಬ ದೊಡ್ಡ ಸಾಹುಕಾರ. ಪಂಡರಾಪುರವೆಂಬ ದೊಡ್ಡ ನಗರ, ಅಲ್ಲಿ ವಿಠೋಬನೆಂಬ ದೊಡ್ಡ ಸಾಹುಕಾರ. ವಿಠೋಬನಿರುವುದು ನದಿ ತೀರ, ವಿಠೋಬನಿರುವುದು ನದಿ ತೀರ, ಅಲ್ಲಿ ಪಂಡಾರಿ ಭಜನೆಯ ವ್ಯಾಪಾರ. ಜೈ ಜೈ ವಿಠಲ ಪಾಂಡುರಂಗ, ಜಯ ಹರಿ ವಿಠಲ ಪಾಂಡುರಂಗ, ಜೈ ಜೈ ವಿಠಲ ಪಾಂಡುರಂಗ, ಜಯ ಹರಿ ವಿಠಲ ಪಾಂಡುರಂಗ. ಎಂಕ್ ಜಂಜಿ ಪತ್ತೆರ್ನ ಬರ್ಪುಜಿ ಪನೊಂದುಲ್ಲೆರ್ ಅವು ಏರ್ನ ಲೆಪ್ಪುನು ಓಯೆ ಅವು ಉಡುಪಿ ಸಿಸ್ಸನ ಪ್ರಸಾದನೆ ಲೆಪ್ಪುನು ಜಂಜಿ ಪತ್ತೆರೆ ಪೋಯಿಂದ್. ಜೈ Kannada. Okay okay thank you thank you Baba Kalandar ಬತ್ತೇರ್ thank you Baba Kalandar. Like ಕೊರ್ಲೆ ಒಂಜಿ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ತ್ ಲೈಕ್ ಕೊರ್ಲೆ ಕಲಂದರ್. ಓಕೆ ಅನು ರಿಯಲಿ ಬರ್ಪುನ ಎಲ್ಲ ಅಂದ್ ಬರ್ಪೇರು ಬರ್ಪೇರು. ಜೈ ಜೈ ವಿಠಲ ಪಾಂಡುರಂಗ ಪನ್ಪೇರು. ಹೌದೌದು ಜೈ ಜೈ ವಿಠಲ ಪಾಂಡುರಂಗ, ಜಯ ಹರಿ ವಿಠಲ ಪಾಂಡುರಂಗ. ಕುಕ್ಕಿಂಗ್ house support 4. Okay okay thank you thank you. ಈರೆಂಕ್ ಸಂದೈನಾ ಉದಯಣ್ಣ ಸಂದೈನ thank you Udayanna thank you. ಫಲ ಅರೆಡ ಪಲ್ಲ ಮಾತ್ರ ಸತ್ಯ ಅತಾನು ಅಂದ್ ಅಂದ್ ಕೋಡೆ ಪಂತೆ ಕೊರ್ಪೆನ ಅಂದ್ ಅಂದಿಯೇ Mallesh thank you thank you thank you. ಅವೇ ಕುಕ್ಕಿಂಗ್ ಅವ್ ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಉದಯಣ್ಣೆ ತೆಲ್ತೊಂದುಲ್ಲೇರು ಹೇಮಂತ್. ಅವು ದಾನೆ ಅಚ್ಚ ಅವು ದಾಲೆ ಜಕುಲು ಎಂಜಿ ಜಾಸ್ತಿ ಆತನ್ಗೆ ಅವಳು ಒಂದೇ ತಲ್ಪ ಅವೇನ್ ಪತ್ತೆರೆ ಪೋಯಿಂದು ಪ್ರಸಾದನೆ ಪನ್ಪಿನಿ ಅನು ಪನ್ಪಿನಿ ಎಂಕ್ ಗೊತ್ತುಜ್ಜಿ ಅವು ಪತ್ತೆರೆ ಅನ್ ಅನು ಪನ್ಪಿನಿ ಎಂಕಲ್ನ ಪೇಂಟಿದ ಬೇಲೆ ಉಂಡು ಈರ್ ಬಲ್ಲೆ ಪನ್ಪಿನಿ. ಐಕ್ ಪ್ರಸದನ್ನೇ ಪನ್ಪಿನಿ ಪೇಂಟದ ಬೇಲೆ ಬೊರ್ಚಿ ಸಂಗೀತಕ್ಕನ ಕ್ಯಾಟ್ರಸ್ ಬಾಜನ್ ದೆಕ್ಕೆರ ಪೋಪೆ ಪನ್ಪಿದ್ ಎಂಗಲ ಅವ್ಳು ಬಾಜನ್ ಇಜ್ಜಿ ಪೂರ ದೆಕ್ಕದಾತುಂಡು ಅನು ಅವ್ಳು ಪೇಂಟ್ ಆಂಡಲ ಉಂಡುಗೆ. ಪ್ರಿಯಕ್ಕ ಬರುಡ ಬರ್ಪುನ ರಿಜಿ ಪ್ರಿಯ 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 ಬರ್ಪುಜೆರಿನಿ ಪ್ರಿಯಕ್ಕ ಬರ್ಪುಜೇರು ಇತ್ತೆ ನೆನಪಾಂಡು ಪನಂದ್ರೆ. ಓಕೆ ಓಕೆ thank you Dayanna, thank you so much. Preethi ಸಿಸ್ದ ಕೇಂದ್ ಪನ್ಪೆ ಪನನುಲ್ಲೇರು. ಪ್ರೀತಿ ಸಿಸ್ದ ಕೇಂದ್ರಂಡುಗೆ ನನ್ನ ಆರು ಬರ್ಪೇರು ಈ ಬಲ ಫಸ್ಟ್. ಆ ಪ್ರೀತಿ ಸಿಸ್ ಬರ್ಪೇರ್ಗೆ ಜಂಜಿ ಬರ್ತಾರೆ ಆರು ಲೆಹಂಗಾ ಪಾಡೊಂದು ಬರ್ಪೇರು. ಪ್ರೀತಿ ಸಿಸ್ ಪೇಂಟಿಂಗ್ ಬೇಲೆ ಉಂಡು ನನ್ನ 4 ಡೇಸ್ ಉಂಡು ಪೇಂಟಿಂಗ್ ಮೇಲೆ. ಆತ್ನೆಂಟ ಅನುಗು ಪುರ್ಸೊತಿಜ್ಜಿ ಅನು ಫುಲ್ ಪೇಂಟಿಂಗ್ ಉಪ್ಪುವೇರು ನಾನ. ಪ್ರೀತಿ ಅಕ್ಕ ಬರ್ಪುಜೇರ್ಗೆ ಈ ಏಮಂತ ತೆಲಿಕೆ ಬತ್ತಿದ್ದಿಲ್ಲ ಪ್ರಸನ್ನ. ಪ್ರೀತಿ ಅಕ್ಕ ಬರ್ಪುಜೇರು ಬನ್ನಾಗ. ಓಕೆ ಅನು, ಓಕೆ ಉದಯಣ್ಣ, ಓಕೆ ಬಾಯ್ ಮಾತಿರಿಗ್ಲಾ. ಉದಯಣ್ಣ thank you like ಕೊಡ್ತು. ಬಕ್ಕ ಅನು thank you. ಬಕ್ಕ ನಮ್ಮ ಹೇಮಂತ್ thank you. ಬಕ್ಕ ಏರ್ ಪುರೊಲ್ಲರ್ ಮಾತಿರ್ಗ thank you. ಗುಂಡು ಕ್ರಾಸ್ಟಾಸಿಸ್ ಬಕ್ಕ Sanvi, Sanvi thank you so much ಮಸ್ತ್ ಶೋಕ್ ಶೋಕ್ದ ಪದ್ಯ ಪಾಡ್ನೇಕ್. ಬಕ್ಕ ಶಾಂತ ಸಿಸ್, ಸಂಪತ್, ರಂಜಿತ್, ಬಕ್ಕ ಏರುಲೆ ಬಕ್ಕ ಕುಕ್ಕಿಂಗ್ ಹೌಸ್, ಬಕ್ಕ ಚೆಲುವರಾಯ್ ಅವರು, ಮಹಾದೇವ್ ಅವರು, ಮತ್ತೆ ಯಾರೆಲ್ಲ ಬಂದಿದ್ದೀರಾ ಎಲ್ಲರಿಗೂ ಕೂಡ thank you so much. ಲೈವ್ಗೆ ಲೈಕ್ ಕೊಟ್ಟವರಿಗೆ thank you. ಬಕ್ಕ ಲೈವ್ಗೆ ಸಪೋರ್ಟ್ ಮಾಡಿದವರು ಎಲ್ಲರಿಗೂ ಕೂಡ thank you. ಹಾಗೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಮತ್ತೆ ಇದೇ ಲೈವ್ ಅಲ್ಲಿ ಭೇಟಿಯಾಗೋಣ. ಓಕೆ ಮಚ್ ಮಾತಿರ್ಲಲ್ಲ. Bye, take care. Okay Anu ಪ್ರೀತಿಗೆ ಮೆಸೇಜ್ ಮಲ್ಪು ಪನೊಂದುಲ್ಲೆರ್. ಓಕೆ ಈರ್ ಪೋಪುನ ಪೋಪುನ್ ಪೋಪುನ ಹೇಮಂತ್ ನನ ಪೋಪುನ್ ನನ ಕುಲ್ಲೆರೆಜ್ಜಿ. Bye, okay bye, thank you so much ಮಾತೆರೆಗ್ಲ.